சுகர் கொஞ்சம் நல்ல இது சத்தானது. ஆட்டுக்கு தூப்பிங்க சோபா இருந்து వనితనా సాయి ఇయ్య లైక్ కూడా వనితుంది ఆడుకోపు నీయేనా అందా ಶೋಭನಾ ಹಾರ್ಟ್ ಲೈಕ್ ಕೊರಿಯೆ ಪ್ರಶಾಂತ್ ಹಾಯ್ ಈ ಕೊರೋದಿದ್ದೀನಿ ಗೊತ್ತಾಂಡೆ ನಿಂಗೆ ಸರ್ ನಮಸ್ತೆ ನಮಸ್ತೆ ಏನ್ ಚೊಲ್ಲಾರ ಪ್ರಶಾಂತ್ ಕೂಪಿನಿ ಉಂಟೋಂದು ಏತು ಗೊತ್ತೇನು ತೂಕ ಬಂಡದೊಂದು ಒಂದು ಸಂಡೆ ಇಜ್ಜಿ ಅಮ್ಮ ಕೊನಸಿಜ್ಜಿ ಯಾನ್ ಸೌಖ್ಯ ಒಂದು ಸಂಡ ಇನ್ನ ಏನು ಮನಸ್ಸು ಮನ್ಪುಜಿ ಕಜಿಪ್ಪು ಮಧ್ಯಾಹ್ನ ನವಿಲ್ ಕೋಸಲ ಪದಿಂಗಿಲ್ಲ ಬಕ ಸೋಯಾಬೀನ್ ಇತ್ತಂದು ಅವೇ ನೈಟ್ಗೆ ಹೆಂಗಿಜ್ಜ ಅಗಲಿಗಿತ್ತು ಮನಸ್ಸು ಇಜ್ಜಿ 7 ಗಂಟೆಗ ಗಂಟೆ ಮರ 7 ಗಂಟೆ ಹತ್ತು ಗಂಟೆ ಮರ ಏನಿ ಶೋಭಾ ಬೈಜಲ್ ಇಜ್ಜಿ ಎನ್ಮರೆ ಅಲ್ಲ ಗಂಟೆ ಎನ್ಮರೆ ಐನಿ ಏಳಿಗೆ
ಒಲ್ತು ಅಬುದಾಬಿ 7 ಗಂಟೆನಾ? ಓ ಒಂದು ಅಬುದಾಬಿದ ಯಾರು ಬಂದಾಗ ಎಮ್ಮರಂಟೆಗೂ ಆಂಡು ಬಂದೀನಿ ಅಬುದಾಬಿದು ಮಗ ಅವಳು ಎಂಚುಂಡು ಚಲಿಪುರ ಎಂಚುಂಡು ಅಬುದಾಬಿಡು ಊರ್ದಲಕ್ಕನುಂಡ ಯಾ ಊರ್ದಲಕ್ಕನುಂಡ ಅದೇ ಸೆಕೆ ಕೋಲ್ಡಾ ಮೂರು ಸೆಕೆಟು ಕುಲ್ಲರ ಭುಜನ್ ಫ್ಯಾನ್ ಪಾರ್ದೆ ಕುಲ್ದೆ ಶೋಭಾ ಶೋಭಾ ಬಲಯ ಉಂತು ಬರ್ಪಲಾಲ್ ಇನಿ ಉಲ್ಲಾಲ್ ಎಲ್ಲ ಇಜ್ಜಲ್ಲ ಎಲ್ಲ ಪೋಪಲ್ಗೆದ ಸಂಡೆ ಉಲ್ಲ ಎಲ್ಲ ಎಲ್ಲ ಇಜ್ಜಲ್ಲ ತಾಲು ಬೆಂಗಳೂರು ಗೋಪಾಲ್ಗೆ ಸಂಡೆ ಪಿರಾಗೆ ದಾದಾ ಡೇಂಜರಾ ಶೀತಗಲಿ ಹಾಯಕ್ಕ ಆಯ್ತಿಲ್ಲ ಕೆಂಚಲ್ಲರು ಯಾನ್ 24 ಬೊಕ್ಕ ಇಚ್ಚಿ ಈ 10 ದಿನ ಹೆಜ್ಜಿಂದ ಬಂತದ ಈ 10 ದಿನ ಹೆಜ್ಜಿ ಬಂತಾರದ ಮಕ್ಕ ಓಕೆ ಹಾಯ್ ಶೋಭ ಬತ್ತಲು ಪ್ರಸನ್ನ ದಾದಿ ಶೀತಾಗಲಿ ಹೆಂಗಿತ್ತೆ ನೋಟಿಫಿಕೇಶನ್ ಬರ್ತೀನಿ ಬರ್ತದೆ ಅರ್ಧ ಗಂಟೆ ಬರ್ತದೆ ಯಾಕಂದ್ರೆ ಶಂಕುಲ್ ಕಲ್ಕೊಂಡಿಲ್ಲ ಶೋಭ ಬಲ ಅಂದು ಮಾತೆಲ್ಲ ಲೇಟ್ ಪೋಪುನಾ ಅಂದೆ ಅಂದಿತ್ತೆ ಲೇಟ್ ಪೋಪುನು ನಡ್ದು ಹೆಂಗಿತ್ತೆ ಬರ್ತೀನಿ ಅಂದ ಹುಷಾರಿಲ್ಲ ರಾತ್ರಿ ರಾಜ ಬೊಕ್ಕ ವಿಶೇಷ ವನಸ್ಪುರಂ ಅಂತಾರ ಎಂಕ್ ಬರ್ಪುಜಿ ತೂದು ಬರ್ತ ಅವು ಎಂಜಯ್ಯ ಆಲ್ ಹೊತ್ತು ಆಲ್ ಗಂಟೆ ಉಂಡದ ಸಬ್ಸ್ಕ್ರೈಬ್ ಅಲ್ಪ ಅವಕ್ಕೆ ಆಲ್ ಹೊತ್ತು ನಾನೇ ಕಟ್ಟು ಸ್ಟ್ರಕ್ ಆವನುಂಡ ಇಚ್ಚಿಯಾ ಕರೆಕ್ಟ್ ಉಂಡು ಸ್ಟ್ರಕ್ ದಾಲ ಇಚ್ಚಿ ಇನಿ ಪೊರ್ಲು ತೋಜು ಹೌದಾ ರಂಜ ದಿನ ಪೋಯಿ ಬೇತು ತೋಜುನ ಇನಿ ಮೊಬೈಲ್ ಉಂಡದ ಇಂಚೆ ಕಾರ ದೀತಿನ್ಯಾ ಅವು ಇಂಕ್ ದಾದು ಕೈಟ್ ಬರ್ತದೆ ಇಂಕ್ ನೆಟ್ಟೆ ಬೇನೆ ಮೊಬೈಲ್ ಕೈಟ್ ಬರ್ತೈತಾ ಮೂಲು ಬೇನೆ ಇಂಕ್ ಕಜಿಪು ಇದು ನವಿಲ್ಕೋಸು ಪದಂಗಿ ಬೊಕ್ಕ ಸೋಯಾಬೀನ್ ಇಕ್ಕೆ ವೆಜ್ಜಾ ಎಂಕ್ಲೆಗ್ ಇನಿ ಮುಟ್ಟ ವೆಜ್ ಒನಸ್ ಪ್ಯಾಂಡ ಇಜ್ಜಿ ಒನಸ್ ಆತಿಜ್ಜಿ ಯಾಮಲ್ಪುಜಿ ಎಂಕ್ಲೆಗ ಇನಿ ಮುಟ್ಟ ವೆಜ್ ನಾನು ಎಲ್ಲ ತೋಡು ಅದರ ಮೀನು ನಿನ್ಗೆ ಕೊಡು ಎಲ್ಲ ಆಂಡ ಹೋಗಲ್ ಬರೋದು ಎದಿನ್ ಪದ ಮೇಲೆ ಅವು ಬೇಜಾರ ನೆತಿನಾಗಲು ಒನಿತದ ಗಜಿಬು ಎಂಗ್ಲ ವೆಜ್ ಎಲ್ಲ ಬ್ಯಾಂಗ್ಳೂರು ಮಾರ್ನಿಂಗ್ ಎಲ್ಲ ಕಾಂಡೆ ಹೋಗಿನ ಕಾಂಡೆ ಪೋಂಡ ರಾತ್ರಿ ಮುಟ್ಟುವರ
ಕಾಂಡೆ ಕೊಂಡ ರಾತ್ರಿ ಮುಟ್ಟುವ ನಿಗಳು ಹ್ಯಾಪಿ ಜರ್ನಿ ಶೋಭಾ ಶೋಭಾ ಹ್ಯಾಪಿ ಜರ್ನಿ ದಾನಿ ಎಂಚನೆ ಹೋಗುನಾ ಬೆಂಗಳೂರಿಗೂ ಟ್ರೈಂಡಾ ಥ್ಯಾಂಕ್ ಯು ಟ್ರೈಂಡಾ ಎಂಕು ಟೊಮೊಟೊ ಸಾರು ಓ ಇದು ಶುಕ್ರವಾರ ಅದಾ ಮಂಡೇ ನೈಟ್ ಬರ್ಪ ಹಾಂ ಮಂಡೇ ನೈಟ್ ಕಿರಣ ಹೋಗ್ತಾನೆ ಟ್ರೈನ್ ಹೋಗುನಾ ಕಾರ್ಡ ಇಂಚೆನೆ ತಿರ್ಗೊಂದ ಸ್ಟಿಕ್ಕರ್ ಫೋಟೋ ಅಣ್ಣ ದಾದಾ ತಿಲಕ್ ರಾಜು ಸ್ಟಿಕ್ಕರ್ ಫೋಟೋ ಉಂಟು ಹನಿ ಹಾಯ್ ಹನಿ ಹೇಗಿದ್ದೀರಾ ಊಟ ಆಯ್ತಾ ಇಲ್ಲು ದಾದಂಡಿ ಆತಿಜ್ಜಿಯ ಶೋಭಾ ಅವೇಟಿ ಉಲ್ಲ ಸುದ್ದಿ ಜೀತ್ನೆಟರ ಅವರು ಫೈನ್ ಊಟ ಆಯ್ತಾ ನಿಮ್ದು ಎಂತ ಸಾರು ಕಟ್ ಕಟ್ ತೋಜೋದಿಲ್ಲ ನೆಟ್ವರ್ಕ್ ಇಜ್ಜ ಇತ್ತು ಸರಿ ಅಡ್ಡ ಇಂಚಿನಿ ಕೋಟಿನ ದಾದ ಬೋಬಿನಿ ಇಂಚೆನೆ ಬೋಪುನ ಅಂದ ನಾಷ್ಟ ನೈಟ್ ನಾಷ್ಟ ಅಲ್ವಾ ಎಂತ ನಾಷ್ಟ ದೋಸೆನಾ ಅಂದ್ ಒಂಜಿ ಫಂಕ್ಷನ್ ಉಂಡು ಫಂಕ್ಷನ್ ಬೋಪುನ ನೀವು ಫಿಶ್ ನಮಗೆ ಫಿಶ್ ಇಲ್ಲ ನಾಳೆಯಿಂದ ತಿನ್ನಬೇಕು ಇವತ್ತು ಪ್ರಸಾದ ಎಲ್ಲ ಬಂತು ನಾಳೆಯಿಂದ ಫಿಶ್ ತಿನ್ನಲಿಕ್ಕೆ ಇಷ್ಟರೊಳಗೆ ಇರಲಿಲ್ಲ ಊಟ ಸೇರುವುದಿಲ್ಲ ಫಿಶ್ ಇಲ್ಲದೆ ಲೈಕ್ ಕೊಡಿ ಲೈವ್ಗೆ ಪತ್ತಿರು ಗೊತ್ತುಂಟು ಪತ್ತಿರು ಮತ್ತೆ ಮಟನ್ ಅಲ್ವಾ ಪತ್ತಿರು ಗೊತ್ತುಂಟು ನಾನು ತಿಂದಿದ್ದೇನೆ ಅದೆಲ್ಲ ನಾನು ಹೇಳಿದ್ನಲ್ಲ ಒಬ್ಬಳು ಫ್ರೆಂಡ್ ಇದ್ದಾಳೆ ಅಂತ ಅವಳೊಟ್ಟಿಗೆ ನಾನು ತಿಂದಿದ್ದೇನೆ ಒಳ್ಳೇದಾಗ್ತದೆ ಪತ್ತಿರು ಕೋಳಿ ಸಾರು ಕೋಳಿ ಸುಕ್ಕಕ್ಕೆಲ್ಲ ಪತ್ತಿರು ಒಳ್ಳೇದಾಗ್ತದೆ ಪತ್ತಿರನ ಅಷ್ಟೊಂದು ನಂಗೆ ಗೊತ್ತುಂಟು ಒಳ್ಳೇದಾಗ್ತದೆ ಆದರೆ ನಮಗೆಲ್ಲ ನಿಮ್ಮಾಗೆ ಮಾಡಲಿಕ್ಕೆ ಬರುವುದಿಲ್ಲ ಅದು ಹುಡಿ ಬರ್ತದಲ್ಲ ಅದು ಎಷ್ಟೇ ಇದು ಮಾಡಿದ್ರು ನೀವು ಮಾಡಿದಾಗೆ ನಮಗೆ ಆಗುವುದಿಲ್ಲ ಅದೆಂತ ಉಬ್ಬುವುದಿಲ್ಲ ಜಾಸ್ತಿ ಏನ ಸಬ್ಬು ಓಲಳ ಶವನ ಆಯ್ತು ಬರ್ಪುಜಲ್ಲಿ ಬಿಸಿ ಇಲ್ಲ ಗುಗ್ರ ಶಬನ ಬರ್ಪಾಯಿ ಕೇಂಡೆ ಬರ್ಪುಜ ಬರ್ಪದೆ ಅಂಕ ಅಂಚ ಬಂಡಾಲು ಓಕೆ ಆವು ಫುಲ್ ಬಂಡ ಚಿಕನ್ ಕರಿ ಪತ್ತಿರು ಸೂಪರ್ ಹೌದು ಒಳ್ಳೇದಾಗ್ತದೆ ಅದು ಪತ್ತಿರು ಪುಡಿ ಸಿಗ್ತದಲ್ಲ ಅದು ಪುಂಡಿ ಎಲ್ಲ ಮಾಡ್ತಾರೆ ಅದರಲ್ಲಿ ಮಾಡೋದಲ್ವ ನೀವು ಆದರೆ ಅದು ನಮಗೆ ನಿಮ್ಮ ಥರ ಮಾಡಲಿಕ್ಕೇ ಬರೋದಿಲ್ಲ ಮಾಡ್ತೇನೆ ಅದ್ರ ರೊಟ್ಟಿದಾರ ಅಲ್ಲ ನನ್ನ ತಂಗಿ ಆದರೆ ಮಾಡಿದೆ ಆದರೆ ಮಿಷನ್ ಬರ್ತದಲ್ಲ ಹೀಗೆ ಓದ್ತದು ಅದರಲ್ಲಿ ಅದಿಲ್ಲ ಮೊದಲಾದರೆ ಕೈಯಲ್ಲಿ ತಟ್ಟಿ ಮಾಡ್ತಿದ್ರು ಈಗ ಮಿಷನ್ ಬಂದಿದೆ ಅದಕ್ಕೆಲ್ಲ ನಮಗೆ ಎಂತ ರಿಂಗ್ ಶೋಕುಂಡು ಅವು ಕಾಯಿನ್ಸ್ದ ರಿಂಗ್
₹5 ಕಾಯಿನ್ಸ್ ಬರ್ಪುಂಡು ತಾವು ಕಪ್ಪಾಪುಜಿ ನಮಗೆ ಇದು ಆ, ನವಿಲು ಕೋಸು ಹೇಳ್ತಾರಲ್ಲ ಅದು ನವಿಲು ಕೋಸು ಮತ್ತು ಪದಂಗಿ ಅದು ಪದಾರ್ಥ ಗಸಿ ಮಾಡಿದ್ದು. ಪುಡಿಯಲ್ಲಿ ಮಾಡ್ತೇವೆ. ಅಕ್ಕಿ ಕಡೆದು ಮಾಡಲಿಕ್ಕೆ ಹೌದು, ಅಕ್ಕಿ ಕಡೆದು ಮೊದಲೆಲ್ಲ ನೀವು ಅಕ್ಕಿ ಕಡೆದು ಮಾಡೋದಲ್ಲ, ಅದು ಗಟ್ಟಿ ಕಡಿಬೇಕು ನೀರು ಹಾಕದೆ. ನಮ್ಮ ಪಕ್ಕದ ಮನೆ ಇದ್ರು ಅವರು ಹಾಗೇನೆ ಮಾಡ್ತಾರೆ. ಅದು ಅಕ್ಕಿ ಕಡ್ದು ಮಾಡಿದ ಟೇಸ್ಟ್ ಇದು ಅಷ್ಟು ಇದಿಲ್ಲ, ಉಡಿಯಲ್ವಾ ಅಂತ ತಿಳಿದೆ ನಾನು. ನೈಚೋರು ಸೋಕತೆ ಎಂಕಿಷ್ಟ ಯಾನ್ ಪೊಟ್ಟು ನೈಚೋರು ತಿನ್ಪೆ ಲೈಕ್ ಖಜಿಪುದ ಚಂದೆ ಪೊಟ್ಟು ನೈಚೋರು ತಿನ್ಪೆ ಮಸ್ತ್ ಇಷ್ಟ ಅವು. ಅವಳ ಎಂಕುಲು ಹಾಕಲ್ಲಕ ಮನ್ಪುಜ ಅಕುಲು ಮಂತಿನ ಟೇಸ್ಟೇ ಬೇತೆ. ಯಾನು ಪೋಂಡ ಅಲ್ಲಡೆ ಪೋಂಡ ನನ್ನ ಫ್ರೆಂಡ್ ಅಡೆ ಯಾನ್ ಅವೇನೇ ಮನ್ಪವರಲ್ಲ. ಹಾಂ ಪುಟ್ಟು ಮಿಷಿನ ಪುಟ್ಟು ಮಿಷಿನ ಅಂಚಂಡ ಹಾಗೆ ಪುಟ್ಟು ಮಿಷಿನ್ ಬಂಡ ಪುಟ್ಟದ ಉಂಡೆಂಡ ಪುಟ್ಟದಾನ ಉಂಡೆಂಡ ಐಕ್ ಅವಳಲ್ಲ ಐಕಪ್ಪ ಕಡ್ಲದ ಕಚ್ ಮನ್ಪಡು ಶೋಕಮ್ಮ. ಸಿಸ ಅಮ್ಮ ಹೇಗಿದ್ದಾರೆ? ಅಮ್ಮ ಹುಷಾರಿದ್ದಾರೆ ಈಗ. ಅವರದ್ದು ಊಟ ಎಲ್ಲ ಆಯಿತು. ಇವತ್ತು ಬೇಗ ಮಾಡಿದ ಅಮ್ಮ, ಬೇಗ ಮಾಡಿದ್ರು. ಇನ್ನು ಸ್ವಲ್ಪ ಹೊತ್ತಲ್ಲಿ ಮಲಗ್ತಾರೆ. ಪುಟ್ಟು ಮಿಷನ್ ಅಲ್ಲ, ಪತ್ತರು ಮಾಡುವ ಮಿಷನ್ ಉಂಟು. ಹೌದು, ಅದು ಆ ಕಬ್ಬಿಣ ರೊಟ್ಟಿ ಥರದ್ದು ಕೈ ಉಂಟು ಅದಕ್ಕೆ. ಅದು ರೊಟ್ಟಿ ಅಡಿಯಲ್ಲಿ ಪ್ಲಾಸ್ಟಿಕ್ ತೊಟ್ಟೆ ಮೇಲೆ ಅದರ ಮೇಲೆ ಪ್ಲಾಸ್ಟಿಕ್ ತೊಟ್ಟೆ ಇಟ್ಟು ಅದಕ್ಕೆ ಗಟ್ಟಿ ಒತ್ತಬೇಕು. ಅದು ರೌಂಡ್ ಬರ್ತದಲ್ಲ, ಮತ್ತು ಕಾವಲಿಗೆ ಹಾಕಿ ಬಟ್ಟೆಯಲ್ಲಿ ಅದ್ದಿ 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 ಅದು ಕನಕನ ಮರ ಮಾಡಬೇಕು. ಅದು ಅದು ಮಿಷನ್ ಉಂಟಾ? ಮೀಶೋದಲ್ಲಿ ಉಂಟಾ ಶೋಭಾ? ಮೀಶೋದಲ್ಲಿ ಉಂಟು ಗೊತ್ತುಂಟಾ? ಅದು ನಾನು ತರಲಿಕ್ಕೆ ಭಯ ಆಗ್ತದೆ, ಸರಿ ಇಲ್ಲ ಅಲ್ಲ ಅದು ಒಮ್ಮೆ ಮೀಶೋದಲ್ಲಿ ಎಂತದ ಆಯ್ ಮಾಮಿ ಬತ್ತದ ಹಾಂ ಅದೇ ಹೌದು, ಮರ್ಮಾಯೇ ಮರ್ಮಾಯಿ ಬತ್ತೆ ದಾದಯ ವನಿತ ಅಂಚ ಕನ್ನಡ ಹೊಡೆದ ಒಂಜಿ ಕರೆಂಟ್ ತೂಪುನು. ಶೋಭಸಿ ಸಾಯ್ ಶೋಭಾ ಅವಳಿಗೆ ನೈಚೂರು ಬೇಕಂತೆ. ಶೋಭಾ ನಿಂಗೆ ನೈಚೂರು ಬೇಕಲ್ಲ? ಅದು ನೈಚೂರು ಉಂಟಲ್ಲ, ಗಂಧಸಾರ ಅಕ್ಕಿಯಲ್ಲಿ ಮಾಡಿದರೆ ಮಾತ್ರ ಟೇಸ್ಟ್. ಮತ್ತು ನಿನ್ನ ಪಲಾವ್ ಅಕ್ಕಿಯಲ್ಲಿ ನೈಚೂರು ಮಾಡಿದರೆ ಉಂಟಲ್ಲ, ಅದು ಟೇಸ್ಟೇ ಇಲ್ಲ ಅಲ್ಲವ ಶೋಭಾ ವನಿತಾ? ಮತ್ತು ಗೀ ರೈಸಿಗೆ ಮೆಣಸು, ಕೊತ್ತಂಬರಿ ಸೊಪ್ಪು ಅದೆಲ್ಲ ಹಾಕ್ತಾರಲ್ಲ, ಕ್ಯಾರೆಟ್ ತುರಿ, ಮರ್ಮೈ ಬತ್ತೆ. ಶೋಭಾ ಹಾಯ್ ಅಂತೆ. ನಮ್ಮ ಮನೆಗೆ ಬನ್ನಿ ಎಲ್ಲರೂ, ನಾನು ಮಾಡಿಕೊಡ್ತೇನೆ. ಆಯಿತು, ಎಲ್ಲಿ ಮನೆ? ಬರ್ತೇನೆ. ಯಾವುದು ಶೋಭನಿಗೆ ಮುಟ್ಟ ನಿಮ್ಮ ಮನೆ? ಅಲ್ಲ ಶೋಭಾ, ನಿಮಗೆ ಮುಟ್ಟ, ಶೋಭನಿಗೆ ಹತ್ತಿರ. ನೀವು ಹೋಗುವ ನಾನು ನೀನೆಲ್ಲ ಹೋಗುವ. ಗೀ ರೈಸ್ ಮತ್ತೆ ಆನೆಯವರ ಹತ್ರ ಕೇಳ್ತಾರೆ, ಜಾಬಿಗೆ ಹೋಗ್ತೀರಾ ನೀವು ಅಂತ. ನಮ್ಮದು ಮುಡಿಪು. ಜಾಬಿಗೆ ಹೋಗ್ತೀರಾ ನೀವು?
ಜಾಬಿಗೆ ಹೋಗ್ತೀರಾ? ಅವಳ ಮನೆ ಬಂಟ್ವಾಳ, ಬಂಟ್ವಾಳ ತಾಲೂಕು. ಬಂಟ್ವಾಳ ತಾಲೂಕಲ್ಲ, ಬಂಟ್ವಾಳ. ಫಂಕ್ಷನ್ ಡಿಸೈನಿಂಗ್ ಕಲಿಯುವುದಾ? ಫ್ಯಾಷನ್ ಡಿಸೈನ್ ಕಲಿಯೋದು ಒಳ್ಳೆಯದು. ಮ್ಯಾರೇಜ್ ಆಗಿದಾ? ಬಂಟ್ವಾಳದಲ್ಲಿ ಎಲ್ಲಿ? ಎಂಗ್ಲಿಗೆ ಅಭಿಮಾನಿಗಳು ಒಳ್ಳೆಯದು. ಓಲ್ ಮಾರ ಒಳ್ಳೆಯದು ಅಭಿಮಾನಿಗಳು. ಓಲೆಯಾ DX ಸೊಬಕ್ಕನ ದೀಪು ಬತ್ತೆ ಸೋಬತುಲ ಅಕ್ಕ ಅಮಾವಾಸ್ಯೆಗೆ ಪುಣ್ಯ ಬರ್ಪುನಕುಲು ನಮಕ್ ದಯಾಗಿ. ಮ್ಯಾರೇಜ್ ಆಗಿಲ್ಲ ಸೀಸ್. ಓ ಮ್ಯಾರೇಜ್ ಆಗಿಲ್ವಾ? ಕರೀರಿ, ಮ್ಯಾರೇಜ್ ಆಗ್ತದೆ ಆಯ್ತಾ? ಬೇಗ ಮ್ಯಾರೇಜ್ ಆದ್ರೆ ನಮ್ಮನ್ನೆಲ್ಲ ಕರೀರಿ ಆಯ್ತಾ? ಮುಡಿಪು ಯೂನಿವರ್ಸಿಟಿ ಬಂದಿದ್ದು ಹಾಂ ಡಾಕ್ಟ್ರಾ? ಅವಳಿಗೆ ಸರಿ ಕನ್ನಡ ಗೊತ್ತಿಲ್ಲ. ಅವಳು ಸ್ವಲ್ಪ ಸ್ವಲ್ಪ ಮಾತಾಡೋದು ಕನ್ನಡ. ನಾನು ಟೀಚಿಂಗ್ ಈಗ. ಅವಳು ಟೀಚರ್ ಆಯಿತಾ? ಅವಳು ಇಂಗ್ಲೀಷ್ ಮೀಡಿಯಮ್ ಟೀಚರ್. ವನಿತಕ್ಕ ಅಮಾವಾಸ್ಯೆಗೆ ಪುನ್ನಮೆಗೆ ಬರ್ತೀನಿ ಕೆಲವೇ. ಅದು ಕೋಡ ಬತ್ತು ಪೋಯ್ನತ ಪಾಟಿಂಡು ಬಂದು ಪೋಯ್ನತ ಆತ ದೀಪು. ಶೋಭಾ ಮೀನಂಜಿ ಏರ್ ಕಂತೀನಿ ಮರ ಸತ್ತೆ ಬರ್ತೀನಿ ಏರ್ ಮಾರ ಪತ ಬರ್ತೀನಿ. ತುಳು ಅರ್ಥ ಆಗ್ತದೆ, ಮಾತಾಡಲಿಕ್ಕೆ ಅಷ್ಟು ಬರುವುದಿಲ್ಲ. ಹೌದಾ? ನಿಮಗೆ ಜಾಸ್ತಿ ಬರುವುದಿಲ್ಲ. ನಾನು ನೋಡಿದ್ದೀನಿ, ಒಂಥರ ಮೋಡಿ ಥರ ಮಾತಾಡ್ತಾರೆ. ನಾನು ನಿಮ್ಮ ಭಾಷೆ ಮಾತಾಡ್ತೇನೆ. ಓಲಿ ಶೋಭಕ್ಕ ಅಲ್ಲ ತುಲ ಸಂಬಂಧದ ಬತ್ತೆ ದೀಪುನ ಸಂಬಂಧದ ದೀಪು DX ಏಂಕ್ ಅಕೌಂಟ್ ಮಂತ್ ಕೊರ್ಪೆ ಬಂತ ಮಾರ ಸುದ್ದಿಜ್ಜಿ. ನನಗೆ ಇಷ್ಟ ಅದು ಯಾವುದು? ಓಯ್ ಶೋಭಕ್ಕ ಎಂತ ಇಷ್ಟ? ಗೀ ರೈಸಾ? ಮುಲ್ಪ ಮಾತ ಎಂಕುಲು ಅನ್ನ ಮೆಗ್ದಿನಕುಲು ನಮ್ಮ ಮನೆ ಹತ್ರ ಇದ್ದಾರೆ ತುಳು ಮಾತಾಡುವವರು. ನಾವು ಫ್ರೆಂಡ್ಸ್ ಥರ ಇರೋದು ಇಲ್ಲಿ, ಹಿಂದೂ ಮುಸ್ಲಿಮ್ಸ್ ಎಲ್ಲ. ಹೌದಾ? ನಾವು ಕೂಡ ಹಾಗೇನೆ. ನನಗೆ ಒಬ್ಳು ಫ್ರೆಂಡ್ಸ್ ಇದ್ದಾಳೆ, ಅವಳು ಮಂಗಳೂರಲ್ಲಿ ಇರೋದು. ಎಂಚೆನೆ ಏಪಲ ಬ್ಯಾಡ್ ಕಮೆಂಟ್ಸ್ ಪಾಡು ಆಯ್ಕೆ ಮರಲು ಮಾರ. ನಮ್ಮ ಮನೇಲಿ ಫಂಕ್ಷನ್ ಇದ್ದರೆ ಅವ್ರು ಬರ್ತಾರೆ, ಅವರ ಮನೇಲಿ ಫಂಕ್ಷನ್ಗೆ ನಾವು ಹೋಗ್ತೇವೆ. ಒಳ್ಳೇದಲ್ವಾ ಆ ಥರ ಇದ್ದರೆ? ಹನಿ ನಂದು ಚಾನಲ್ ಸಬ್ಸ್ಕ್ರೈಬ್ ಹಾಕವಾ? ಒಬ್ಬ ದೀಪು ಚಂದ್ರನೋಕು ನಂದು ಚಾನಲ್ಗೆ ಸಬ್ಸ್ಕ್ರೈಬರ್ ಹಾಕವಾ? ನೀ ಹಾಕಂಡವಾ? ಅವನು ನಂಡ ಚಾನಲ್ಗೆ ಸಬ್ಸ್ಕ್ರೈಬರ್ ಹಾಕಿಟ್ಲ ಇಪ್ಪ ಬಂತು ಬೇಲಿ ಬಲ್ಕರ್ರ. ದೀಪಕ್ ಡೋ ಆರೇಲೆತ್ತೋ ಬರ್ತೀನಿ ಅದೇ ನಂಡದಕ್ಕೆ ಸಬ್ಸ್ಕ್ರೈಬ್ ಹಾಕಿಟ್ಲೆ ಅವನು. ದೀಪು ನೀನು ನಂಡ ಚಾನಲ್ ಸಬ್ಸ್ಕ್ರೈಬ್ ಹಾಕಿಟ್ಲಲ್ಲಿ ಹಾಕೋತೀರ ನಾ ಬಿಡಲ್ಲ ಹಾಕೋ. ಓಕೆ ಸಬ್ ಹಾಕ್ರೆ ನಂಡ ಹಾಕಿಟ್ಲೆ ಅವನು ಹಾಕಂಡ ಇರೇಗ ಮಾಲ್ತಿ ಇಜ್ಜೆ ಶೋಭಾ ತೋಜೌಜಿ ಗೊತ್ತುಂಡ? ತೋಜೌಜಿ ವೆಜಿಕೇಬಲ್ ಬಗ್ಗೆ ಯೋಗೀಶ್ ನಿನ್ನ ಅವಮಾನಕಾರಿ ಆಂಟಿ ಅಂತ. ಇದು ಆಂಟಿ ಅಲ್ಲ, ನಮ್ಮ ಅಜ್ಜಿ ನಾಯಿ. ಮಂಡರಿನ
आई हिंदी माराया हिंदी हिंदी से बात करो नंदू अमेरिका ನೀನು ಅಮೆರಿಕವಾ ದೀಪು ಕುಡ್ಲ ಬೀರ್ಬಸ್ ಸಬ್ಬ ಹಾಕರು ನಿಂಗ அவனுக்கு சப் ஆக்கிட்டேன் எனக்கு சப் ஆக்கிட்டேங்க நாங்களும் யூடியூப் சேனல் போய் எங்கள் மேலு சப்ஸ்கிரிப்ஷன் கவுண்ட் ఉంటుండు அதுல பேர் பண்டு ಅವನ பேரே ಇಲ್ಲ నాకు ಬಿರ್ತಿ ಇಲ್ಲ ಅಂತ ಚೆಲ್ಲು ಬಿರ್ತಿಗೆ ಲೈವ್ ಬಂದ್ ಆಗ್ತಾರೆ ಕಾಣಲ್ಲ ಹೆಂಗ ದಾಗ್ಯಾ ಇದೆ ಬಬ್ಬನಿ దానే శోభ ನಾಕಿನಿ ಸಿಸ್ ಈ ಭಾರತ ಅಕ್ಕ ಎಂದೆಲ್ಲ ಫಲಕ ಪರಿ ನಾನು ಸಬ್ಬ ಹಾಕಿಲ್ಲ ಉಮ್ಮ ಅಂದೆ ಅಣ್ಣನ ಸಬ್ಬ ಹಾಕಿನ ಫಲಕ ಹೋಗಲ್ಲ ಅವನಿಗೆ ಸರಿ ಪಲಕಾರಿಗೆ ಗೊತ್ತಿಲ್ಲ ಹಾಕಿನೆ ಹೋಗಿನೆ ಅಂತ ಚೆನ್ನಡಿಲ್ಲ ಬಿರ್ತಿಲ್ಲ ನೀನು ಪಲಕ ಬರಲ್ಲ ಈ ಕತ್ತರ ಬಂಡಿಲ್ಲ ತೆಲ್ ಬಂಡಲ್ಲಿ तेरा माँ का साथ बोलो ऐसे ಏರ್ಲಾ ಪಾತೇರ್ಜೇರಿ ಪೋಪೆ ಅಲ್ಲ ಪಾತೇರ್ಜೇರಿಗೆ ಮಾರೆ ಯೋಗಿ ಸಾ यूपी भैया ये आंटी नहीं है वो ఏం చెప్పనొచ్చి మారే బ్యాడ్ కామెంట్ పాడಬೇಕ XXX 4X ಮಾತ ಪಾಡ್ರಿ ವ್ಯವಸ್ಥೆ ವನಿತಕ್ಕ ಇಳಿಗೆ ದಾದ ಕನೋಡು ಬಾರಿ ಮೂಲ ಕಂತದ್ದು ಕೊರ್ಪುಲಾಕ ದಾದ ಕನೋಡು ಮಲ್ಲ ಕನಪು ಮೂಲು ಸೋಬಕ್ಕ ದೂರೇ ಅಲ್ಲಿ ಬೆಂಗಳೂರಿಗೆ ಹೋಗುದು ദീപു നിന്റെ ആരില്ലേ അവിടെ ഫ്രണ്ട് ആയിട്ടുള്ള നിന്റെ ചാനൽ കാട്ടിട്ട് സബാക്ക് പാട്ടുള്ള അത് എന്ത് ഇങ്ങനെ ആക്കറു നീನು എൻ്റെ കേരള ಪಾತೇರಿ ಸೊ ಪಾತೇರಿಯ ಮೂಲು ಯಾ ಬರೋಡ ಬ್ಯಾಂಗ್ಳೂರಿಗೂ ಇರ್ನ ಒಟ್ಟಿಗೂ ತಿನ್ಪನ ಬಿಟ್ಟು ಬೋಡ ಎಂಗುಲ ಇಂಜನ ಉಲ್ಲ ಜಾಗಿಜ್ಜಿ ಜಕ್ಕೆಳ್ಳುಗುಲ್ಲಾವ್ ನಿನ್ನ ಕಂಡನ್ನ ಜಕ್ಕೆಳ್ಳುಗುಲ್ಲಾವ್ ನಿನ್ನತ್ತು ಅನ್ನ ಜಕ್ಕೆಳ್ಳುಗುಲ್ಲಾವ್ ಅಲ್ಪಾನ ಕಾಡು ಡುಗುದು ಬಾಡ್ರವನ್ ಓಕೆ ಮಾಮಿ ಬಾಯ್ ಏಯ್ DX ನನಗೆ ಎಂತ ಗೊತ್ತುಂಟಾ ಆ ಆ್ಯಡ್ಸೆನ್ಸ್ ಅವ್ರದ್ದು ಇಮೇಲ್ ಬಂದಿದೆ ಅಕೌಂಟು ಕ್ರಿಯೇಟ್ ಮಾಡಬೇಕಂತೆ ಆ್ಯಡ್ಸೆನ್ಸಲ್ಲಿ ನನಗೆ ಗೊತ್ತಿಲ್ಲ ನಾನು ಇವನ ಹತ್ರ ಹೇಳಿದ್ದೆ ಮಗನ ಹತ್ರ ಅವನು ಹೇಳಿದ ಸಂಡೇ ನೋಡುವ ಮಾಡ್ತೇನೆ ಅಂತ ಕಣ್ಣನ ಬುದ್ಧ ಪೊಯ್ ಮಾರ್ರೆ ಅರ್ಧಾಯಿ ನಮ್ಮ ಫೋನಾಗ ತುಲ್ಲ ಶೋಭಾ ದೀಪು ಯೋಗೀಶನ್ ಬಸಂ ಪೋಲ ಮಂದಂದು ಪೋಲಾನೆಲ್ಲ ಕೊನದು ಬುಡ್ಲ ಮಾರೆ ಪಕ್ಕಡೆ ఆయన అట్టునే బుచ్చాయి బెజినారకాయ సావ్ ఇంకా ఆయన బెచ్చాపి నీకు యాసకి అప్పుడు మూలుగులు कैसे हुआ कैसे ಯಾಕಂದ್ರೆ ತೋಜುಂದಿತ್ತು ಲೈಟ್ ಮೋನಿಗೆ ಹಾಕೋದಿತ್ತಲ್ಲ ಸಿದ್ದರೆಗೆ ನಮ್ಮ ತೋಜುಜಿ ಹೆಂಗದ ಯೋಗಿಸೆ ಯಾನ ಟೈಪ್ದ ಜನ ಹತ್ತು ಓ ರಾಮ ನಿನ್ನ ಆ ಟೈಪ್ ಒಂದು ಪನ್ನ ಹತ್ತು ఆయన ಒಂಚೂರು ಕೊನೋಲ ಮಾರ ಒಂಚು ಪಾಯರ ಬಲ್ಲ ఆయన ಸಿಸ್ ನಾನು ಹೋಗ್ತೇನೆ ಮತ್ತೆ ಬರ್ತೇನೆ ಓಕೆ ಬಾಯ್ ಹನಿ ಬಾಯ್ ಬಾಯ್ ಥ್ಯಾಂಕ್ ಯು ಹೊರ ಕೊನೋಲ ಮಾರ ఆయన ಸಬಕ ಪಾತೆರುಜಿ ಕೋಪ ಸೋಬ ಕೋಪ
ರಂಜು ಅವರ ಹತ್ರ ಕೇಳಿ ನಮಗೆ ಅದರ ಬಗ್ಗೆ ಗೊತ್ತಿಲ್ಲ. ಮತ್ತೆ ಮತ್ತೆ ಮೊನ್ನೆ ಎಂತ ಹೇಳಿದ್ದು ನಾನು ಎಡಿಟರ್ ಅಂತ ಹೇಳಿ ಅನ್ನ ಸಬಕ ಪಾತಿ ಜರಿಗೆ ಎಂಪೊಪ್ಪೆ ಓ ಉಂತಲೆ ಮಾರ್ರೆ ಅಂಜವೆ ಅಂತ ಉಂತಲ ಅಮಾಸೆ ಪುಣ್ಯಮೆಗೆ ಬರ್ಬೋದು. ಅಮಾಸೆ ಬರ ಪುಣ್ಯಮೆಗೆ ಬರ್ಬೋದು. ಯಾನು ಡ್ಯೂಟಿಡು ಇಲ್ಲ ಗ್ಯಾಪ್ಡು ಮೆಸೇಜ್ ಮಾಡ್ತೀನಿ ಪಾಪ ಆಫ್ಟರ್ ನಿಜ್ಜಲ್ಲ ಇವು ಆಫ್ಟರ್ ಏರ್ಲ ಬರ್ಪುಜೇರಿಯ ದೀಪು ಈ ಊರಿ ಬರುವ ಭತ್ತನ ವನಿತ ಬರ್ಪಾರು ಶೋಭಾ ಬರ್ಪಾರು ಶೋಭಾ ಜಲ್ ಬರ್ಪ ಶಾಲೆ ಹಾಪಾರು ಬಕೇರ್ ಬರ್ಪಿ 2 ಜನಕ್ಕೋಸ್ಕರ ಎಲ್ಲ ಲೈವ್ ಮಸ್ತ್ ಇತ್ತು ನೀವು ಬಂಡು ಬಿಚ್ಚಪ್ಪ ಅದು ಆತ ಗೊತ್ತಿತ್ತು. ಎಂಕ್ ಸ್ಕೂಲ್ ಉಂಡು ಶೋಭಾ ಎಂಕ್ ಒಂಜಿ ಡ್ರೆಸ್ ಕಲ್ನ ಶೋಭಾ ಜೀನ್ಸ್ ಅವ ಎಂಕ್ಲ ಒಂಜಿ ಕನ ಜೀನ್ಸ್ ಯಾನು 22 ದಿಕ್ಕುವೆ ಊರಿಗೂ ಬತ್ತಿ ಬೊಕ್ಕ ಆವ ದಾದ ಕನಪ ಈ ಬರ್ಪುನ ಮಲ್ಲತ್ತು ಕನ್ನಡ ದಾದ ಕನಪ ಅಪನ್ ದಾದ ಕನಪ ದಾದ ಕನಪ ಎಂಕಲೆ ಐದು ಬ್ರೇಕ್ ಮುಗಿದು ಎಣ್ಣ 25ಕ್ಕೆ ಬರ್ತಡೇಕ್ಕ ಎಲಂಜಿ 25ಕ್ಕೆ ನೀಕಾ ನೈಟ್ ಕಣ್ಣಲ್ಲಿ ಭಾರತಿ ಅಕ್ಕಾಗು ಒಂದು 25 ಇಂದಾ ಒಕ್ಕಡೆ ಅನ್ಪಾನ್ ಪೂಜಿ ಇದಾಗೆ ನೈಟ್ ಕಂಡ್ರೆ ಯಾ ಲೈವ್ ನೈಟ್ ಮಾಡುವ ಈಗ ಒಂದು ಅಂಡ್ ಕಂಫರ್ಟೇಬಲ್ ಅಪ್ಪ ಮಾರ ಲಾಯ್ಕಪ್ಪ ನೆಟ್ ತಿರ್ಗೋಲಿ ಅನ್ಸಿಂಚಿಲ್ಲ ನೈಟ್ ಇನ್ನ ಅಜ್ಜಿ ಪಾಡ್ನಿಗೆ ಪ್ರಿಯನಾ ಎಂಗಿ ಜನ ಉಂಡು ಜನವರಿ 25 ಕಂದೊಂದೇ ತಿಂಗಳಕ್ಕ ಬೊಕೊಂದು ಡಿಸೆಂಬರ್ ನಿಕ್ಕು ಜನವರಿ 25ಕ್ಕೆ 7 ತಾರೀಕು ഞാൻ പോപ്പെട്ടാട്ട് ഇനി ഏർലേം ചെറുതാനെ ಊರು ಓಡಿ ಹೋದ ಯಾನ್ ಕೇಕ್ ಕನಪ ಯಾನ್ ಕೇಕ್ ತಿನ್ಪೆ ಬೊಕ್ಕದಾಯೆ ಬರ್ಪುನಿವರ ಪೋಪುನಕಲು ಅತ್ತ ಈ ಕೇಕ್ ಕನ ವನಿತಾ ಯಾನ್ ಕಟ್ ಮನ್ ಯಾನ್ಲ ವನಿತಲ ಒಟ್ಟಿ ಕಟ್ ಮನ್ಪುಗ ಶೋಭಾಗ ತಿನ್ಕ ಮಿಸ್ ಯು ಅನಿತಕ್ಕ ಭಾರತಕ್ಕ ಇಟರ್ಜಿ ಲವ್ ಯು ಶೋಭಕ್ಕ ಇಂಡೈರೆಕ್ಟ್ ಅದು ಪನ್ಪುನು ಇಂಡೈರೆಕ್ಟ್ ಅದು ಪನ್ಪುನು
ಎಂಕ್ಲು ಮಂಗನ ಕುಲತ ಎಂಕ್ಲಿಗೆ ಅರ್ಥ ಆಪುಜಿ ಅನ್ನ ಉಂತಲೇ ಇಂಡೈರೆಕ್ಟ್ ಅದು ಜನರ ಸೇರಿಸೋಬ ಹೆಂಗ್ ಬಚ್ಚು ನಿಂಕ್ ಅಥವಾ ಪ್ರಕಾಶ್ ಲೆಜ್ಜಿ ಆಜರ ಆಂಜೋಲ ಇಜ್ಜಿ ಕೈಗೆ ಬೇನೆ ಮಾರ ಈಗ ಭೂಮಿ ಊಟಗ ಓಕೆ ಬಾಯ್ ದೀಪು ನವಂತಲಿ ಬರ್ಪೇರು ನನ್ನ ಒಂತುಂಡ ಬೇಲೆ ಅದು ಇದೇ ಮಾಡೋರಿಗೆ ಓಕೆ ಬಾಯ್ ದೀಪು ಟಾಟಾ ಸೋಬಕ್ಕ ವರಿದಕ್ಕ ಎಲ್ಲ ಜನ ಬರದಕ್ಕ ಆ ಎಂಕ ನಗುಂಡತ ಹಾರ್ಟ್ ಬ್ರೇಕ್ ಬಾದ್ ಬಿಡ್ತೆ ತುಲಾ ಈ ಬೇನೆ ಏನಿಡಿದೆ ಅದೊಂದು ನನ್ನ ಪಾತಿರೋಡ್ಚಿ ಏಡ ಪಾತಿರೋಡ್ಚಿ ದೀಪುಡನ ದೇ భయంకర సెకే వనిత శోభ ఇంచు సెకే కూతుండా ఇంక ఫ్యాన్ ఇచ్చింది కుల్లరిగా ఆపుచి ఇంక అయిపోయినా సంతే ఇంజే కై దాదంది గుర్తొచ్చి లెఫ్ట్ హ్యాండ్ తో జింక్ ಅಜ್ಜಿಲೆಜ್ಜಿ ಬಿಜ್ಜಿಲೆಜ್ಜಿ ತೇಲೆಜ್ಜಿ ಒಕ್ಕನೂಲು ಓಮೈಲೆಜ್ಜಿ ವಾದೂಜ ಪೂಜೆಲ್ಲ ಇಜ್ಜಿರುತ್ತೆ ಆತ ಏರ್ಲಿಜ್ಜೆ ದುಮ್ಮಾಂಡ ಒಂಜಿ ಲೈವ್ ಬತ್ತಿಸನ ಪೂರ ಬರ್ಪೇರು ಇತ್ತೆ ದಯಾನಂದರೆಜ್ಜೆ ಆಯಲ ಅಮ್ಮೆರ್ಲೆಜ್ಜೆ ಏರ್ನ ಯಾನಾಯ್ತು ಒಂಜೆರಡು ದಿನ ಉಂತಾಗ ಪನ್ಪುನಿಯ ವನಿತ ಲೈವ್ ಒಂಜೆರಡು ಜಾನಿ ಲಂಚೇನಿ ಮದ್ವೆ ದಪ್ಪಗ ಯಾನೊಂಜಿ ಪತ್ತು ಒಂಜು ವಾರ ಇಜ್ಜಿ ಒಂಜು ವಾರ ಬಕ್ಕ ಬನ್ನಾಗ ಜನಸಾಗರ ಇತ್ತಿಲ್ಲತ ವ್ಲಾಗ್ ಮನ್ಪೆರಗ್ರ ಮನಸ್ಸಿಜ್ಜಿ ವನಿತ ಎಂಕೆ ಎನ್ನ ಇಲ್ಲಡೆ ಕುಲೊಂದು ಬ್ಲಾಗ್ ಮನ್ಪೆರ ಎಂಕ್ ಇಷ್ಟ ಇಜ್ಜಿ ದಯಾನಂದಲ ಇಜ್ಜಿ ಪಾರ್ಟಿ ಕೊರ್ಲಿ ಶೋಭ ಎಂಕ್ ಬ್ಲಾಗ್ ಮನ್ಪೆರ ಇಷ್ಟ ಇಜ್ಜಿ ಎಂಕ್ ದಾದ ಮನಸ್ಸಿಜ್ಜಿ ಕಡೆ ಉಲ್ಲತ ಬಂದು ಲೈವ್ ಬರ್ತೀನಿ ಒಂಜೊಂಜಿ ಶಾರ್ಟ್ ವಿಡಿಯೋ ಪಾಡುವೆ ಕದಾದ ಮನ್ಪುಂಡು ಆ್ಯಡ್ಸೆನ್ಸ್ ತಕಲ ಇಂಕ ಇಮೇಲ್ ಬೈದಿನಿ ಶೋಭಾ ಕೋಡೆ ಇನ್ನು ಕಾಣ್ಯಾನಾಗ ಯೂಟ್ಯೂಬ್ ಆ್ಯಡ್ಸೆನ್ಸ್ ತಕಲ್ಲ ಅಕೌಂಟ್ ಕ್ರಿಯೇಟ್ ಮಾಡ್ತಾರೆ ಬೈದಿನಿ ಅಪ್ಪಾಗ ಅಂದು ಅಪ್ಪಾಗ ಯಾರಂಜಿ ಒಂಜಿ ವಾರ ಬುಡ್ದು ಬತ್ತಿನತ
ರಪ್ಪ ಇತ್ತೀರಿ ಜನ ಪೂರ ಸಡನ್ನೇ ಬತ್ತೇರು ಯಾಲ ಅಂಚೆ ಒಂಜಿ 2 ದಿನ ಬೊರ್ಚಿನ್ ತೋಜುಂಡು ಲೈವ್ ಇಂಕ್ ಲೈವ್ ದಾದನ ಶಾರ್ಟ್ ಮನ್ಪೊಡು ಅಂಚನದ ಬಾಂಡೆ ಇಂಕ್ ಶಾರ್ಟ್ ಮಂತರಲ ಎಂಕ್ ಟೈಮೇ ಆವುಜಿ ಇಲ್ಲಡ್ ಬೇಲೆನೆ ಆಪುಜಿ ಇಂಕ್ ರೆಸ್ಟ್ ಆಪಿನ ಮಧ್ಯಾಹ್ನ ಆಗೋದು 2 ಒನಸನಾಗ ರೆಸ್ಟ್ ಮನ್ಪ ಐದು ಮಿಚ್ಚಿ ಬೇಲೆನೆ ಆಪುಜಿ ಅವೇ ಒಂಜಿ 2 ದಿನಕ್ಕೆ ಒಂಜಿ 2 ಸಾರ ಅವು ಆರಿತ್ತೆರದ ಬಾರ್ಮಿಗ್ಲ ಆಂಡ್ ಬೊಕ್ಕ ಆರ್ಲ ತುಳು ಗೇಮ್ಸ್ ಬತ್ತೇರು ನ್ಯೂ ಬತ್ತಿನಾರು ನ್ಯೂ ಬೇಗ ಇಲ್ಲ ತಿಕ್ಕಾಡು ಅಂದ್ಯ ಶೋಭ ಬೇಗ ನಾಡೊಂದು ಇಲ್ಲ ತಿಕ್ಕೊಂದಿಜ್ಜಿ ತುಳು ಗೇಮ್ ಹಾಯ್ ಒಂಜಿ ಲೈಕ್ ಕೊರ್ಲೆ ಚಾನಲ್ ಉಂಡೆ ತುಳುವ ಕನ್ನಡನ ತುಳು ಗೇಮರ್ ಅಂತ ಬರ್ದೇರು ಬೊಕ್ಕ ಗೊತ್ತುಜ್ಜಿ ಕನ್ನಡ ಪಾತಿಯವರ ತುಳು ಪಾತಿಯವರ ಅಂತ ಗೊಜ್ಜಿ ತುಳು ಗೇಮ್ಸ್ ಇಲ್ಲ ಬೇಗ ಅಂಡೆ ತಗೊಂದಿಲ್ಲ ఇక్కడ పోపింగ్ ఈజీనా ఇచ్చి హాయ్ మామీ దీర్ మరి ఏతు మారే మరమైనకులు దీర్ ఏతు ಏತು ಬರ್ಮೆ ಕೈ ಬೇನೆಯ ಗೊತ್ತು ಜೀತ್ ಜಾಗುಂಡತ ಬೇನೆ ಗೊತ್ತು ಜಾದ ಡಿ ಎಕ್ಸ್ ಮಂಗೆ ಡಿ ಎಕ್ಸ್ ಇಂಚನ ಅವು ಎಕಡೆ ಬೇತೆತ್ತಿರದ ಡಿ ಎಕ್ಸ್ ಎಕಡೆ ಬೇತೆತ್ತಿನದ ಅವು ಇಟ್ಟು ಬೇತೆತ್ತಿರಿ ಮಾರೆ ಇಂಚ ಬತ್ತೀನಿ ರಡ್ಡುಂಡಾ రెడ్డుండా ఛానల్ రెడ్డుండా డేట్స్ ಒಂಜೆ ಮಾರ್ಮೈ ಒಂಜೆ ಉದರ್ ಚೇಂಜ್ ಮಂದಿ ಇಪ್ಪುಂಡು ರೇ ಸೋಮವಾರ ಒಂಜಿ ₹100 ಎತ್ತಿನ ಶೋಭ ಫ್ಯಾನ್ ಇಲ್ಲದ ಪುಲೆ ಜೋಕುಲು ಮತ್ತೆ ತೂಡು ದಾದ ಬಾಣ ಇಲ್ಲ ಆತ ಜತ ಈ ಸತ್ದಾನಿ ಹೆಂಗೆ ತಕ್ಕವೇನ ಅಂದೈ ಲಕ್ಕರೆ ಹಬ್ಬ ಬಂತೇರಿ ಕುಲುಕುದೋ ಒಂದು ಮಂಡ ಬೆಚ್ಚ ಜನಲಾಗ ಗುದ್ದ మమ్మీ బండి వచ్చి ఇంక దాని వచ్చింది అతను ఇంటిలో వచ్చి దాని వచ్చి ఒర ఇల్లు తిక్కి సట్ట అది మైండ్ ఫ్రీ అది ಉಪ್ಪೋಡು ಇಂದೆತ್ತನೆ ಮಂಡೆ వచ్చేತ್ತನೆ ఇంక ಓಮನ್ ಪೆರೆಗ್ಲ ಇಂಟ್ರೆಸ್ಟ್ ಇಜ್ಜಿಯಾ ಈಗ ಇಷ್ಟನೇ ಇಜ್ಜಿ ದಾದನ ಮೈಂಡ್ ಪೂರ ಸರಿ ಇಜ್ಜಿ ಒಂಥರ ಊಲ ಬುರ್ಚಿಂದ ಅಂಜಾಪು ಎಂಕ್ ಕಮ್ಮಿ ಬಡ ಕಮ್ಮಿ ಅದಾನೆ ಮುಖ ವೀಕ್ನೆಸ್ ದಾಲುಂಡ ಗಮ್ಮತ್ತುಂಡ ಸತ್ಯನೇ ಮಾರೆ ಗಮ್ಮತ್ ಬನ್ನಪ್ಪಿದ್ದ ಚಿಮ್ಮಿಲ್ ಬರ್ತೀನಿ ವೀಕ್ನೆಸ್ ಬಂದಾಗ ಯಾರು ಅಂಚನೆ ಬಂದೆನ್ನಿಯ ಬಕ್ಕ ಹೆಂಚಿದ ವೀಕ್ನೆಸ್ಗೆ ಬಕ್ಕ ಬಡವ ಕಮ್ಮಿಗೆ ಒನಸ್ ಬಂದ್ಲು ಸರಿಟು ಇತ್ತೆಡೆ ಬನ್ಪೆ ಬನ್ ಯಾ ಬರ್ಪೆ ಅವ ಗೇಮಿಂಗ್ ಚಾನಲ್ ಹೊಸ ಚಾನಲಾ ಬೇಲೆ ಪೋಪೆ ಆಂಡ್ ಐದು ದುಂಬು ಇಲ್ಲ ಹೊಡತ ಇತ್ತ ಬೇಲೆ ಇಂಕ ಎಲ್ಲೆಲ್ಲ ಅಂಚಿಲ್ ಬರ ಫೋನ್ ನಂಬರ್ ಕೊಡ್ತೆ ನನ್ನ ಬೇಲೆ ಬೇಲೆಗೆ ಅವೇ ಫೋನ್ ನಂಬರ್ ಕೊಡ್ತೇರು ಮನ್ಪೆ ಬಂತೇರು ಅಂಚ ತೂಡು ಅವು ಇತ್ತ ತೊಂದರೆ ಇಜ್ಜ ಒಂಜಿ ವಾರೆಲ್ಲ ಬರ್ಪುಂಡು ಕೂಲಿ ಎಂಕ್ಲ ಇಲ್ದು ಮಿಲ್ಲಿ ಶಿಫ್ಟ್ ಆಡ್ ಬಂಡದು ಅನ್ಕೊಂಡೈತೆ ಇಲ್ಲಿ ದಿಕ್ಕೊಂದಿಜ್ಜಿ ಮೀಟು ಮಂಡೆ ವೆಚ್ಚ ಕಷ್ಟ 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 ಒಟ್ರಾಸಿ ಟೆನ್ಷನ್ ಆತದೆ
ದಾದ ಹಾಸ್ಪಿಟಲ್ದ ನಂದು ಹಾಸ್ಪಿಟಲ್ದೊಂದು ಬಂಡೆ ಮಕ್ಕದಾಗ ಗೊತ್ತಿಜ ಹಾಸ್ಪಿಟಲ್ದಾಗೆ ಹೊಸತದ ಮುಂಚ ಐಕಿ ಪೋಪುನಡಿಲ್ಲ ಅದೇ ವರಲೆ ಇಜ್ಜಬ ಉಂಡು ಉಲೈ ಯಾನು ಉಲೈ ಕುಂದೆ ಪಿದೆ ನಿದ್ರೆ ಬರ್ಪುಜಿ ಬೊಕ್ಕ ನಿದ್ರೆ ಬರ್ಪುಜಿ ರಾತ್ರಿ ಯಾನು ಯಾನ್ చెప్పునగ ರಡ್ಡರೆ 3 ಗಂಟೆ ಅಂಚಾಪು ಈಗ ನಿದ್ರೆನೇ ಇಚ್ಚಿ ಒಂಜಿ ಕಡೆ ಟೆನ್ಷನ್ ಇಜ್ಜಿ ದಾಲಜ್ಜಿ ಮರ್ಮಯ ಮಸ್ತ್ ಉಂಡು ಒರಿಯೇ ಆಯ ಬೇತ ಚಾನಲ್ದ ಪುತ್ತರ ಬಡ್ಬತ್ತೀನಿ ಒರಿಯೇ ಚಾನಲ್ದ ಪುತ್ತರ ಬೇತೆ ಪಾಪುಂಡ ಕಾತೊಂದಿಲ್ಲ ಇಲ್ಲ ಸುಮಾರು ಜನಟ ಪಂತ ಮುರಂಜಿ ಒಂಜಿಲ್ಲಿ ತೂತಿನ್ಯ ಬೋ ದೇವರ ಓಲ್ ಕೊಡೀಟು ಮಿತ್ತು ಎಂಗ್ಲೆ ಮಿತ್ತು ಬೊರ್ಚಿ ಬಣ್ಣದ ಕುಲ್ತೀನಿ ಎಂಗ್ಲೆಗ ಬಂದು ಸಾಮಾನು ಸಿಟ್ಟು ಮತ್ತೆ ಮನ್ಪಾರೆ ನಾನೊಂಜಿ ಒಂಜಿ ಟೆನ್ಷನ್ ಉಂಡು ಮಾರ ಎಂಗ್ಲೆ ಸಾಮಾನು ಸಿಟ್ಟು ಮನ್ಕೊಡು ಟೆನ್ಷನ್ ಅದು ಇಲ್ಲೊಂಜಾಂಡ ಎನ್ನಾತಿಗೆ ಬೇಲೆ ಪೋಪುನ ಎನ್ನಾತಿಗೆ ಕುಲ್ಲು ಏರ್ನ ರಗಲೆ ಬೊಚ್ಚಿ ಎಂಕುಲು ಬೆನ್ಪುನು ಎಂಕುಲು ತಿನ್ಪುನು ಇಂಡಿಪೆಂಡೆಂಟ್ ಇಲ್ಲೆಡ್ ಅವೇನೇ ನಾಡೊಂದಿಲ್ಲ ಸದ್ಯಗೂ ಬೊಕ್ಕ ತೂಳು ಇಟ್ಟುಂಡಾಪು ಇಪ್ಪಿಜಿಡ ಬಂತಂದ್ರೆ ಕುಲ್ಲು ನನ್ನ ಬೆನ್ತಿಂದ ಇಲ್ಲೊಂದು ಜಾಯ ಪೆಟ್ಟಿಗೆ ಬೇಲೆ ದಿಕ್ಕಿಡ ಬೇಲೆ ಪೋಪೆ ಬುಕ್ಕ ರಗಲೆ ಬರ್ಚಿ ನಮ್ಮ ಮಾತಿಗೆ ನಮ್ಮ ಬೆಂದ ಎಂಗ್ಳಿಗೆ ಏರ್ಲ ಇಜ್ಜೇರು ಕೈಟ್ ಕಾಸು ಪುನಾಗ ಎಂಕ್ ಮಾತೆರ್ಲ ಬೋಡಿತ್ತು ಇತ್ತ ಎಂಗಳ ಕಾಸು ಇಜ್ಜಿ ಎಂಗ್ಲೆ ಅಕ್ಲೆಗೆ ಏರ್ಲ ಬುಡ್ಚಿತ್ತೆ ಎಂಗ್ ಮಾತೆರ್ಲ ಬೋಡಿತ್ತು ನನ್ನ ಅಕ್ಲೆಗೆ ಎಂಗ್ಳು ಬುಡ್ಚಿ ಮೇರಿ ಇಜ್ಜಿ ಮಲ್ಪಿ ಕಾಸು ಕೊರ್ಚಾ ಓ ಮಲ್ಪರೆಗ್ಲ ಕಾಸು ಚಂದ ಓಡೆ ಹೋಗಿ ಇಲ್ಲಿ ಮನ್ಪರೆಗೆ ಎಂಕುಲು ದುಂಬಿರೋದು ಒಂದಿಲ್ಲ ಶೋಭ ಬೊಕ್ಕದಾತನ ಗೊತ್ತಿಚ್ಚಿ ಬಂಗಾರ ಅವಡು ಮತ್ತ ಅವು ತರೆ ಬೆಚ್ಚದ ಯಾನೊಂಜಿ ಪಿದೇವ್ರು ಪೋಪಿನ ಕನ್ನ ಕಟ್ಟೊಂದುಲ್ಲೆ ಪಾಸ್ಪೋರ್ಟ್ ಮಾಡ್ಕೊಂಡು ಬರಂದು ಕೊರ್ರೆ ಬರಂದುಲ್ಲೆ ಎನ್ನ ಪುನಃ ಸುರತ್ಕಲ್ ಬೋದಿತ್ತೆ ಕೇಂಡೆ ಆಧಾರ್ ಕಾರ್ಡ್ ಪಾನ್ ಕಾರ್ಡ್ ಐಡಿ ಕಾರ್ಡ್ ಕಂತು ಕೊರ್ಲಿ ಬಂತೆ ಯಾ ಪೋತಿಜಿ ಆಯ್ ಕಲ್ಕೊಂದುಲ್ಲೆ ಕಣ್ಣ ಬೇಲ ಮೆಂಬರ್ ಆಪಜಿ ಪೂರ ಮಂತ್ ದ್ವರ ಪೋಕ ಬಂಡ ಸವಸನೆ ಬಿಡ್ಚಿ ಈ ತೂಲ ಸೋಬ ಯಾಪಲ ನಮ್ಮ ಒಂಜಿ ಏರಿಗ್ಲಿ ಹೆಲ್ಪ್ ಮನ್ಪೋತಾ ಆಂಡ ಅಕ್ಲಿದಾದ ಗೊತ್ತುಂಡು ಅಕ್ಲೆಗಂತ ಕಾಸನಾಗ ಪಾಪದ ಅಕ್ಲೇನು ಗೇನ್ ಪೂಜೆರು ಅಕುಲು ಬೊರ್ಚಿ ಎಲ್ಲ ಕಾಸುಂಡು ಬೆನ್ಪೇರು ಮಾತ ಮನ್ಪೇರು ಆಂಡ ದುಂಬು ಬತ್ತಿನ ಬಂಗಾಗ ಇಂಚ ಏರ್ಲ ಮನ್ಪುಜೆರು ಗೊತ್ತಾಡತ ಅವೆಂತೂ ಓಡತ ನಮ್ಮ ಮಲ್ಲೆಜ್ಜಿ ಈಗಲೇ ಪುರ ದೇವೇರು ಕೊರ್ನ ಭಿಕ್ಷೆ
ಇಂಕ್ ಫ್ಯಾಮಿಲಿ ಇತ್ತು ಬೋಡತೆ ಜಾಸ್ತಿ ಅಟ್ಯಾಚ್ಮೆಂಟ್ ಎದುರುಡೆ ಎಡ್ಡೆಡೆ ಬುಕ್ಕದಾದ ಮುಂದೆ ಬರಾಬಿ ನಮ್ಮ ನಮ್ಮ ಕೈ ಮೀರ್ದು ತುದಾದಿಪ್ಪು ನಮ್ಮ ಬೊಕ್ಕ ಪನ್ಪೆ ತಕಲ ಕೈಯ ತಾರೆ ಮಿತ್ತೆ ಜಾಸ್ತಿ ಅದು ಅನ್ಮನ್ಪೆರ ಬಲ್ಲಿ ಹೊರ ಯಾನೆ ಏನು ಯಾನೆ ತಪ್ಪಂತೆನ ಕಡ ಏನು ಮಿತ್ತಿ ಮೀರ್ದು ಪೋತೆ ಅವಕ್ಕೆ ದೇವರೇನು ಕಿತ್ತೆ ಇಂಚ ಈ ಮಸ್ತ್ ಮಂತ ನಾನು ಈ ಕುಳ್ಳು ದೊಂಕು ಇರ್ನಿಕ್ಕನ್ನು ಅಂಚೆನೆ ದೊಂಕಿಯರ್ ಕಷ್ಟಗ ಒಂದಿನ ಬೊಕ್ಕದಾದೆಕ್ ಪಂಚವ ನಮ್ಮ ಕಷ್ಟಕ್ಕೆ ಏರ್ಲಿ ಇಜ್ಜಿರುಂದ ಅಕಲ ಕಷ್ಟಕ್ಕೆ ಎಂಕುಲ್ಲ ಎಂಕಲ ಕಷ್ಟಕ್ಕೆ ಇಜ್ಜಿದ ಅಂಚೆನೆ ಆಂಡ ಬುದ್ಧಿ ಮಾತ್ರ ಮಾತ ಎಂಕ್ ದೇವೇರು ಒಂಜಿ ಎಡ್ಡೆ ಪಾಠ ಕಲ್ಪದೇರು ಈ ಮಸ್ತ್ ಮಂತ ಅಂಡ ಪಂಡ್ರೆ ಅಪ್ಪುಜಿ ರಿಟರ್ನ್ ಕೂಡ ಚಕ್ರ ತಿರ್ಗುಂಡು ಗೊತ್ತಡ ಭೂಮಿ ತಿರ್ಗೊಂದೆ ಪುಂಡು ಭೂಮಿ ಎಂಕಲ್ ಹಂಚಿಲ್ಲದ್ರೆ ತಾಂಚಿ ತಕಲ್ಲ ದಿನ ಎಡ್ಡೆಂಡು ಎನ್ನ ದಿನ ಹಾಳು ತೂಕ ದೇವರೇನ ಇಂಚಿನ ದಿವಯರು ಏನನು ಒಂಜಿ ಲೆವೆಲ್ಗೆ ಮುಟ್ಟವೇರೆ ಐ ಯಾನ ಇತ್ತೆ ಇಂಚಾಯರ ಕಾರಣ ದಾದನ ಒಂಜಿ ಉದ್ದೇಶ ಒಪ್ಪು ದಾದನ ಒಂಜಿ ಉದ್ದೇಶ ಒಪ್ಪು ದೇವೇರ್ನ ಐಕ್ ಒಂಚಿ ಇತ್ತೆ ಇತ್ತ ಕೊರ್ಪೇರು ಅದೆತ್ತ ಉದ್ದೇಶ ಎಂಕ್ ಆಪುಂಡು ನನಗೆ ಎಡ್ಡೆಗೆ ಒಂದು ಪೂರ ಆಪಿನ ಪೂರ ಎಡ್ಡೆಗೆ ಬಂಡದು ಯಾನ್ ಅಂಚ ಕುಲ್ದೀನಿ ತೂಕ ಎನ್ನ ಎಡ್ಡೆ ತನಗ ದೇವೇರ್ ದಾದನ ಕೊರ್ಪೇರ ಬಂಡದು ಅಂದು ವರ್ಕ್ ಪೋಂಡ ಎದೆಗ್ಲ ಟೆನ್ಷನ್ ಇಪ್ಪುಜಿ ಕರೆಕ್ಟ್ ಇಲ್ಲಿ ಒಂಜಿ ಬೋರ್ಡ್ ಮಾರ್ರೆ ಅಂದ್ಯ ವನಿತ ಟೆನ್ಷನ್ ಮಾಡ್ಬೋದು ನಮ್ಮ ಅವೇನು ಪೂರ ಮಂಡ್ಯದ ದೀಪನ ಸೀನೆ ಇಜ್ಜಿ ತೂಕ ಮಿತ್ತೋರಿ ಇಲ್ಲೆತ ತಿರ್ಗೊಂದು ಉಪ್ಪೇರದ ಕಾಲಚಕ್ರ ತಿರ್ಗೋಂದು ಎಪ್ಪುಂಡು ಕಾಲಚಕ್ರ ಇಂಚೆನೆ ಎಪ್ಪುಜಿ ರನ್ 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 ಇತ್ತೆ ಅಕಲ ಕಡೆ ಎಲ್ಲ ಎಂಕಲ ಕಡೆ ಉಪ್ಪು ಎನ್ನ ಒಂಜಿ ಟೈಮುಡು ಎನ್ನ ಅಂಚಿ ತಿರುಗದಿತ್ತು ಯಾನಪ್ಪಗ ದಾದ ಮಂತ ಗೊತ್ತುಂಡ ಗೋಸ್ ಮಾರಿ ಕೇರ್ಲೆಸ್ ಎಂಚಿನ ದಾದ ಬೋರ್ಡ್ ಅಂಡಲ್ಲ ಅಂಡ ಇತ್ತೆ ಅಂಚತ್ತು ಇತ್ತೆ ನಮ್ಮ ಕೈ ನಮ್ಮ ತರ ಮಿತ್ತೆ ಏರೆಗ್ಲ ದಾಲೈಟ್ ಪಾಪ ಪುಣ್ಯ ತೋಜುಜಿ ಏರೆಗ್ಲ ಎಂಕುಲ್ ಪಾಪ ಪುಣ್ಯ ತೂಯಿನಾತ್ ಅಕುಲೇರ್ಲ ಪಾಪ ಪುಣ್ಯ ತೂಪುಜೇರು ನಮ್ಮನ್ನು ಅಪ್ಪಗ ಆಯ್ ರಂಜು ಸ್ವಂತ ಅನ್ನ ಮೆಗ್ಗಿ ಇತ್ತೆ ಒಕ್ಕಡೆ ಒಕ್ಕಡೆ ಅವಶ್ಯಕತೆ ಇತ್ತು ಬೀಲಾಡವೇರು ನಮ್ಮಡದಾಲ ಅವಶ್ಯಕತೆ ಇರ್ತದ ಬೀಲಾಡವೇರು ಅಪ್ಪಗ ನಮ್ಮ ಬೋಡು ಏರೆಗಿಲ್ಲ ಅವಾಗ ಯಾನ್ ಬೋಡು ಮಾತೇರಿಗಿಲ್ಲ ಇತ್ತೆ ಒಂಜಿ ಒರಿ ಬೆನ್ನಾಗ ದಕ್ಕದಿನಿ ದಕ್ಕಡು ದೇವೇರು ಎಂಚ ದೀಪೇರು ಐತ ಸಾದಿಗೆ ಪೋಂದಿಲ್ಲ ಯಾನ್ ನಮ್ಮಿನ ದೇವೇರು ಕೈ ಬುಡೈರ್ ಬಂಪಿನ ನಂಬಿಕೆ ಇಂಕ್ ಬೊಕ್ಕ ಗೊತ್ತಿಜ್ಜಿ ಅಂಚಿನ ಪರಿಸ್ಥಿತಿ ಸ್ವಂತ ನಮಗೆ ಅಂದು ಎಂಚ ಒಳ್ಳೇರು ಮ್ಯಾಮ್ ರಂಜಿ ಅನ್ನ ಸೌಖ್ಯ ಹುಷಾರಿಲ್ಲ ಏ ರಂಜು ದಾದ ಗೊತ್ತುನಾ ಎಂಕ ಆಡ್ಸೆನ್ಸ್ ದಾದ ಆಯ್ತಾ ಇಮೇಲ್ ಬರ್ತೀನಿ ಅಕೌಂಟ್ ಮನ್ಪೇರೆ ಅಕೌಂಟ್ಗೆ ಪೋಯ ಗೊತ್ತು ನಾವೇನು ಒತ್ತಿಯ ಐಟ್ ಐ ಡಿ ಕ್ರಿಯೇಟ್ ಬರ್ತೀನಿ ಆಡ್ಸೆನ್ಸ್ ದ ಅಕೌಂಟ್ ಮನ್ಪೇರೆ ಬರ್ತೀನಿ ದಾದ ನಾವು ವೆಬ್ ಮತ್ತು ಬಾಡ್ರೆ ಹಿಂಗೆ ಗೊತ್ತಿಜ್ಜಿದ್ದಾಲ ಇನ್ನು ಕಾಂಡೆ ತೂನಾಗ ಹಿಂಗೆ ಐಟ್ ಮೆಸೇಜ್ ಇತ್ತು ಆಡ್ಸೆನ್ಸ್ ತಕಲ್ಲ ಯಾಕಂದ್ರೆ ಫ್ರೀ ಅವ ಆತಿಜಿ ಬಂದು ಬರೋದುಂಡು ಯಾರು ಮಂದಿಜಿಗೆ ಅವ ಮನ್ಪೊಡಿಗೆ ಅಮ್ಮ ಹಿಂಗೆ ಗೊತ್ತಿಜ್ಜಿ ನಾನು ಯಾನು ಹಿಂಗೆ ಗೊತ್ತಿಜ್ಜಿ ಅವೇನು ತೂಯಾರ ಬಂಡ್ಯಾನ ಐಡ ಐಕ್ ಐತಾರದ ನೀ ಮನ್ಪೆ ಬಂಡು ಈಗ ಅನ್ನೆ ಉಳ್ಳೇರು ಒಂಜಿ ಬ್ಯಾಗ್ಲು ಉಳ್ಳೇರು ಅಕಲಿತ್ತು ಏನಿತ್ತದ ದಾದಯ ಎಂಕುಲ್ ಬೆನ್ಪಿನ ಎಂಕುಲ್ ತಿನ್ಪಿನತ 12 ಬ್ಯಾಗ್ಲೋಡು ಒಂಜಿ ಅನ್ನೆಲ್ಲೇರು ಮೂಲೆಲ್ಲೇರು ಅಕುಲ್ಲ ಬಾಡಿಗೆ ಇಡಿತ್ತು
ಹೆಂಗೆ ಗೊತ್ತುಜ್ಜಿ ಕಂಪ್ಲೀಟ್ ಮಾಡ್ರೆ ಆಯ್ಡ ಪಂಡೆ ಕಾಯಿ ಪಂಡೆ ಈ ಥರ ರಜೆ ಉಂಡು ಅಪ್ಪಗ ಮನ್ಪೆ ಪಂಡೆ ಆವ ಪಂಡೆ ಬಗ ದಾದ ಜಾಸ್ತಿ ಹೊಟ್ಟೆ ನಿಂಕವು ಮನ್ಪೆರೆ ಪೋರೆ ಆ ಒಂದಿಜ್ಜಿ ದಾದ ಸೈಟ್ ವೆಬ್ಕೇನು ಒಂದುಂಡು ಹೆಂಗೆ ಗೊತ್ತಿಜ್ಜಿ ದಾದನ ಕಂಪ್ಲೀಟ್ ಮನ್ಪೆರೆ ಪನ ಒಂದುಲ್ಲೇದು ಅಕೌಂಟು ಬೊಕ ಐ ಡಿ ವೆರಿಫಿಕೇಷನ್ ವಿಡಿಯೋ ವೆರಿಫಿಕೇಷನ್ ಅದನ್ನ ಪೂರ ಬರ್ತೇನೆ ಕಂಪ್ಲೀಟ್ ಮಂತ್ನ ಚಾನಲ್ ಗ್ರೋತ್ ಆಪುಂಡು ಐಕೆ 2 ಬೇರೆ ಸ್ಟಾರ್ಟ್ ಆಪುಂಡು 2 ಬತ್ತಿಂದ ನಮಕ್ ಐಟ್ ಜಾಸ್ತಿಂದ ಆಪುಂಡು ಎಸ್ ಎಸ್ ಎನ್ನಟ್ಟು ತೂಪೆಯ ಟೆಕ್ದಕಲ್ಲ ಐಟ್ ತೂಪೆಯ ಐಟಿ ಅನ್ಕೆ ತೂಪೆ ಆಡ್ಸೆನ್ಸ್ ಅಕೌಂಟ್ ಕ್ರಿಯೇಟ್ ಮಾಡಿ ಎಂಚ ಪಂಡ ತೂಪೆ ಗೊತ್ತಿತ್ತಿನಕ್ಕೆಲ್ಲ ಮನ್ಪೆರೆ ಕೊರ್ಲಿ ಯಾನೊಂಜಿ ಸತ್ಯ ಇಂದು ಯೂಟ್ಯೂಬ್ ಬಂತದ್ದು ದೇವರದ ಇಟ್ಟು ದೇವ ನೆಟ್ಟು ಒಂಜಿ ಲಕ್ಕ ಇದು ಕುಲ್ಲೇರು ತಿಂಕ್ ಏರ್ನಲ್ಲ ಸಹಾಯ ಎಂಕ್ ಬರ್ಚಿ ಯಾನ್ ಬೊಕ್ಕ ಅಂತ ಏರಿಲ್ಲ ತಿರುಗು ತೂಪುಜಿ ಮಾತ್ರ ಕಾಲ ಇಂಚನೆ ಪೂಜೆ ದಿನ ಪೋಂಡ ದಿನತ ವಾಸಿ ಪೂಜೆ ದಿನ ಪೋಂಡ ದಿನ ಇಂಚನೆ ಪುನು ಇನಿ ಎಲ್ಲ ಟೈಮ್ ಎಲ್ಲ ಕಲ್ಲ ಟೈಮ್ ಚೆಂಚ ದಿನ ಎಕ್ಸ್ಚೇಂಜ್ ಆದು ಪುನು ತೂಕ ದೇವೇನೆ ನಾನು ಏತು ತೂಕ ಮನ್ಪೇರು ತೂಕ ಇದು ಬುಕ್ಕ ಕುಟ್ರಾಸಿದಾಲ ಮನ್ಪೊಡ್ಚಿ ಯಾನವೇ ಮುಟ್ಟರೆ ಪೋಯಿ ಜಾಡ ಬಂಡೆ ತೊಜ್ಜಪ್ಪಯ್ಯ ಆ ಕಿತ್ತೆತ್ತಿ ಯಾನ್ ಐತಾರ ರಜೆ ಅಂತ ಸೋಮವಾರ ಒಂಚಿ ಪಾಯರುಂಡು ಇಂಗ್ಲು ದೇವಸ್ಥಾನಕ್ಕೆ ಬರಕೆ ಬಂತೆ ಕೊಲ್ಲೂರು ಪೋಡು ನಿತ್ತಿದ್ದು ಚಾಯನ ಫ್ರೆಂಡ್ ಕಾರಿಡು ಪೂಕ ಬಂದುಲ್ಲೆ ತೂಡು ದಾದನ ಅಮ್ಮನ ಇಚ್ಛೆ ಕೊಲ್ಲೂರುದಾರ್ ಲೆತ್ತೆರಡ ಪೋಪುನಿ ಒನಸ್ ಆಂಡ್ ಅಕ್ಕ ಇದನ್ನ ದಾದ ಸ್ಪೆಷಲ್ ಯಾವನ್ ಪೂಜಿ ಒನಸ್ ಅಕ್ಲಿಗ ಪದಿಂಗಿಲ ಬೊಕ್ಕದಾದ ನವಿಲ್ ಕೋಸು ಬೊಕ್ಕ ಸೋಯಾಬೀನ್ ಸ್ಪೆಷಲ್ ತರಕಾರಿ ಅದ ಹಿಂಗೆ ಮೀನು ತಿಂದ್ರೆ ಇಜ್ಜಿತ್ತು ಎಲ್ಲರ ದಿಂಚಿ ಮೀನು ದಿನ ಮೀನು ತರಕಾರಿ ಇನ್ಸ್ಟಾಡ್ ಒಂತ ಮಿತ್ತು ಪೋಂದುಂಡು ಇನ್ಸ್ಟಾಡ್ ನೆತ್ತ ದಾದನ ಮೆಸೇಜ್ ಬರೋದುಂಡೆ ಇಂಕ್ ಕಂಪ್ಲೀಟ್ ಮನ್ಪೇರೆ ಅವೆಲ್ಲ ತಜಪೇನ ಈಗ ಮನ್ಪೆ ಇನ್ಸ್ಟಾದಾಗ ಪೋಡ್ಚಿ ಬುಡ್ಚಿರೆಗ ಅವು ಪೂರ ಇನ್ಸ್ಟಾ ಬುಡ್ಚಿ ಯೂಟ್ಯೂಬ್ ಮಂತೊಂದುಲ್ಲ ರತೆ ಅವೆ ನಿಮ್ಮ ಮನ್ಪುಲೆ ಎಂದು ಬುಡ್ಚಿರಿ ಕೊಕ್ಕಡೆ ಅಂಚ ಮತ್ತೆ ಪನ್ಪೆ ನೆಕ್ಸ್ಟ್ ಇಲ್ಲಿ ತೂನಗ ನಿಕ್ಲೆಗು ಇಂಚ ಇತ್ತೆ ಲೆಕ್ಕ ತಿಕ್ಕೋಡು ಎಂಚ ತಿಕ್ಕ ಓರ ಕುಲ್ಲ ಯಾವ ಶೋಭ ಹೌದಾನೆ ನಾನ್ ವೆಜ್ ಪಂಡ ನೇಯ್ತಾರ ಇತ್ತೇನು ಪ್ರಸಾದ ಸ್ವಾಮಿನ ಕಲ್ ಜೋಗಿಲೆ ಗಂಜ ಎಂಕುಲ ಮಂದಿಜ ಇಷ್ಟ ರೀಲ್ಸ್ ಪಾಡುವಾರ ಇಜ್ಜಿ ಎನ್ನ ಪಾಡಜ್ಜಿ ಇಂಚ ಸ್ಟೋರಿ ಮಾತೆತ್ತನ ಸ್ಟೋರಿ ಪಾಡುವೆ ಬೊಕ್ಕ ಓಲ ನೆಂಗೆ ಎಡ್ಡೆ ತಿಕ್ಕಡ ಇನ್ಸ್ಟಾಡ್ ಅವೇ ನಾನು ಎನ್ನನೆಕ್ಕೆ ಪಾಡುವೆ ಇನಿ ಒಂಜಿ ರೀಲ್ಸ್ ಪಾಡ್ದೆ ತರಂಜು ಅವೇಟ್ 1000 ಪೋಂಡು ರೀಚ್ ಆಂಡು ಎನ್ನ ರೀಲ್ಸ್ ಇಜ್ಜಿ ಅನ್ನ ಪಡಜಿ ಪಿದೆ ಬ್ಯಾತ ಇಂಚ ಇತ್ತಿನ ಅಂದ ಇರ್ತದೆ ಎಡ್ಡೆ ಎತ್ತಿನ ಅವೇನಿ ಡೌನ್ಲೋಡ್ ಮಂತದ್ದು ಎಡಿಟ್ ಬಂತ ಪಾಡುವೆ ಆಂಡ್ ಎಡ್ಡುಂಡು ಅವೇಕು 80 ಜನದ ಅದನ್ನು ಉಳ್ಳೇರೆಂಡ ಕೆಲವು ಬರ್ತಂದು ರಿಕ್ವೆಸ್ಟ್ ಯಾನ್ ಕೊರ್ತುಜಿ ಏರಿಗ್ಲ ಯಾನ್ ಕೊರ್ಪುಜಿ ಇನ್ಸ್ಟಾಡ್ ಇನ್ನ ಪ್ರೊಫೆಷನಲ್ ಅಕೌಂಟ್ ಅಂಚ ಬಂಡ ಇತ್ತೆ ಅಮ್ಮ ಹುಷಾರುಳ್ಳೇದು ತೊಂದರೆ ಇಜ್ಜಿ ಅವನಿತ ಅಮ್ಮ ಹುಷಾರುಳ್ಳೇದು ಅಂಚನದ ಮದ್ದು ಬರೋದು ಆಲೆಜ್ಜಿ ಶುಗರ್ ಒಂಜಿ ಉಂಡು ಒಂದು ಆತೆ ಪ್ರೊಫೆಷನಲ್ ಬಂಡ ಪ್ರೊಫೆಷನಲ್ ಅಕೌಂಟ್ ಹಿಂಗೆ ಗೊತ್ತಿಜ್ಜಿ ಪ್ರೊಫೆಷನಲ್ ಅದನ್ನ ಮೆಸೇಜ್ ಮಾತ್ರ ಬರ್ಪುಂಡ ಇಟ್ಟು ಕೊರುಚಿ ಗುರ್ತು ಯಾನ್ ಏರ್ನ ಎಂಕ್ ಮೆಸೇಜ್ ಬರ್ಪುಜಿ ತನ್ನಾತಿಗೆ ಎಂಕ್ ಫಾಲೋ ಬರೊಂದುಂಡು ಎನ್ನ ಫೋಟೋ ಒಂಜಿ ಪುನ ಇಟ್ಟು ರೀಲ್ಸ್ದ ಒಂಜಿ ಪಾಡ್ದಿನ ಅವಕ್ಕೆ ಪಾಕಕ್ಕೆ ಎಂದೆಯ ಪಾಡ್ದಿನಕ್ಕೆ ಇಲ್ಲಾಡು ಅದಕ್ಕೆ ಪಸಂಗ ಮನ್ಪೊಡ್ಚಂದು ಇದು ಯೂಟ್ಯೂಬ್ ಮಂತೊಂದುಲ್ಲ ಅವು ಮನ್ಪುಲಿ ಬೊಕ್ಕ ತೂಕ ಯೂಟ್ಯೂಬ್ ಫಸ್ಟ್ ಆವಡಿನ ಬೊಕ್ಕ ನೆಕ್ಕಲಾಗಿದೆ
ಅಂಚ ಬೊಕ್ಕ ತೂಕದ ಐಡಿಯಾ ಬಂದ್ಕಾಯ್ತು ಉಪ್ಪುಲಿ ಬರೋದಿಲ್ಲ ಪ್ರೊಫೆಷನಲ್ ಗೊತ್ತಿಚ್ಚ ಪಬ್ಲಿಕ್ ಮಾತ್ರ ಅಂಡ ಪ್ರೊಫೆಷನಲ್ ಅಂದು ಗೊತ್ತಿಜ್ಜಿ ಹಿಂಗೆ ಪ್ರೊಫೆಷನಲ್ ಐಟ್ ಮಾತ್ರ ಗೊತ್ತಿದ್ದಾರೆ ನಂಗೆ ಪ್ರೊಫೆಷ್ನಲ್ ಅಕೌಂಟ್ ಮಾತ್ರ ಮಾನಿಟೈಸ್ ನಾಪುನಿ ಸ್ಟಡಿ ಮಾನಿಟೈಸ್ಗೆ ಕೇನೊಂದು ಉಂಡಿಯಾ ದಾದನ ಮಿತ್ತಡು ಮಾತ್ರ ಬರೊಂದುಂಡು ಮಾನಿಟೈಸ್ ಅಂದ ತೂಂದಿಜ್ಜಿ ಕಂಪ್ಲೀಟೆಡ್ ಅದು ಎನ್ಮ ಬಾಕಿ ಎನ್ಮ ಬರೊಂದುಂಡು ಬಾಕಿ ಕಂಪ್ಲೀಟ್ ಪಂಪರೆ ಎನ್ಮ 0 ಪರ್ದು ಎನ್ಮ ಬರ್ದಿರಿ ಕಂಪ್ಲೀಟೆಡ್ ಅಂತ ಬರೊಂದುಂಡು ಕಂಪ್ಲೀಟ್ ಅವೇ ಕೊತ್ತಿನಾಗ ಅವಿನ ಪೂರ ಕಂಪ್ಲೀಟ್ ಮನ್ಪರೆ ಕೇನೊಂದುಂಡು ಇಮೇಲ್ ಕೆಲವು ಬಗೆ ಕಂಪ್ಲೀಟ್ ಮನ್ಪರೆ ಬರೊಂದುಂಡು ಫೇಕ್ ಅಕೌಂಟ್ ಅತ್ತು ನೀಚ ಜಾಗ್ರತೆ ಕೊಡು ಗೊತ್ತು ನೀಕು ಅವು ಎನ್ನ ಐಡಿ ಎಟ್ಲುಂಡು ಎಂಡ ಮಾತ್ರ ಐಟ್ಲುಂಡು ఆయన ಒಟ್ಟುಗುಂಡು ఆయన ಮಂತು ಕೊಡ್ತೀನಿ ಅಂಚಾಯ್ತ ಐಡಿ ಪೂರ ಐದಿ ఉంది ഞാൻ ಖಾಲಿ ಪಾಡ್ರೆ ಮಾತ್ರ ಒಬ್ಬರೆ ಮಾತ್ರ ಹಾಗೆ ಎನ್ನ ಅಂದ ಎಂತು ಯಾರಾಪುಂಡ ಎನ್ನ ಚಾನೆಲ್ ಆಯ್ತು ಯಾರಾಪು ಆಯ್ ಗೊತ್ತುಂಡಿ ಆಯ್ ಮಿನ್ ಮನಸ್ಸು ಬಂತ ಎನ್ನ ಚಾನಲ್ ಇಂಚನ ಚೆನ್ನ ಇಲ್ಲಡೆ ಪೂರಾಗ ಇಂಕ ದಾದ ಪೋಡಿಗೆ ಆಯ್ ಫೋಟೋಗ್ರಾಫರ್ ಎಡಿಟರ್ ಫೋಟೋಗ್ರಾಫರ್ ದಾದ ಬೋಡು ಅತ್ತೆ ನಿಕ್ ದಾದ ಒಂಜಿ ಬ್ಯಾನರ್ ಬೋರ್ಡ್ ಅಂಡ ಅವೇನು ಎಡಿಟ್ ಮಂತ್ ಕೊರ್ಪೆ ಕೋಲ ಮಾತ ಪುನದ ಅವೆತ್ತ ಮಾತ ಎಡಿಟ್ ಮಂತ್ ಶೋಕ್ ಮನ್ಪೆ ಗೊತ್ತುಂಡ ನಮ್ಮ ಕೈ ಕಂಬಾಡ ಮತ್ತ ಕೋಲ ಅಪ್ರೇಟೆ ಅಪ್ಪ ಮತ್ತೆ ಆಯನೆ ಮನ್ಪುನೈಕು ಶೋಕ್ ಎಡಿಟ್ ಮನ್ಪೇಕು ನಾ ದೈವದ ಮಾತ ಚಿತ್ರ ಪಾಡ್ದು ಪಿಲಿನಲ್ಲಿಕೆ ದೇಕ್ಲ ಕೆಲವು ಎಡಿಟ್ ಮಂತದ್ದು ಅವೇನು ಮಂತು ಒಕ್ಕ ವೆಡ್ಡಿಂಗ್ದ ಮಂತು ಕೊರ್ಪೆ ಕೆಮರಾ ಇಜ್ಜಿ ಮೊಬೈಲ್ ಡೇ ಅವೇ ಪನ್ಪುನ ಆಯ್ತಾ ಎಂಕೊಂಜಿ 7,000 ಕಟ್ಟದು ಗಿಂಬಲ್ ದೆತ್ತುಕೊರ್ಲಿ 7,000 ಗಿಂಬಲ್ ದೆತ್ತುಕೊರಡು ಯಾನ್ ಗಿಂಬಲ್ ದೆತ್ತು ಯಾವ ಬಂತ ಎನ್ನ ಯೂಟ್ಯೂಬ್ ಗ್ರೋತ್ ಮನ್ಪು ನಿಕ್ಕೆ ನೈಟ್ ಬರ್ತೀನಿ ಫಸ್ಟ್ ಡೇ ಮತ್ತೆ ನಿಕ್ಕೆ ಗಿಂಬಲ್ ಹತ್ತದ ಕೆಮರಾ ಉಡ ಅಂದೆತ್ತು ಕೊರ್ಪೆ ಅಂತ ಬಂತೆ ಗಿಂಬಲ್ ಇತ್ತು ನೈಕ್ ಮಂಡೇ ಜಜ್ಜದ ಐಕ್ ಪೂರೆಕ್ಲ ಪೂಲಿ ಶೂಟು ಪೂಲಿ ಐಕ್ ಯಾನ ಎಡಿಟಿಂಗ್ ಮಲ್ಪೆ ఆయన ಎಡಿಟಿಂಗ್ ತೂಂಡೈ ನೀ ಗೊತ್ತಿಪ್ಪು ಪಜ್ಜು ఆయన ಅಕೌಂಟ್ ಕುದರುಂಡಿಯಾ PIX ಬಾರ್ದು ಪ್ರಜ್ವಲಯ ಕೆ ಗಿಂಬಲ್ ತಿಕ್ಕುಜಿ ತಿಕ್ಕ ಪಂಡೆ ಎಲ್ಲಿಯ ಮೊಬೈಲ್ ದಿಕ್ಕುಂಡತ ಅವು ತನ್ನಾತಿಗೆ ಬಂದಾಪುಂಡತ ಹೌದು ಆಯ್ ಪನ್ಪುನು ಇದು ಗಿಂಬಲ್ ದೆತ್ತುಕೊರ್ಲೆ ಇರಿಗ ಶಾರ್ಟ್ ವೀಡಿಯೋ ಯಾಮಂತ ಕೊರ್ಪಾಯನು ಯಾನ್ ದೆಪ್ಪುನ ಶಾರ್ಟ್ ವೀಡಿಯೋ ಪೂರ ಯಾಮಂತ ಪಾಡುವ ಇರಿಗನೆ ರಂಜು ಏನಾಟ್ ಎಡಿಟಿಂಗ್ ನೆಟ್ ಪೋ ಯೂಟ್ಯೂಬ್ಡು ಶ್ವೇತನ ಬರ್ತ್ಡೇದ ಬೊಕ್ಕ ಮದಿಮೆದ ಮಾತುಂಡತ ಐಟ್ ಮಾತ ಆಯ್ನೆ ಅವು ಎಡಿಟ್ ಮಂದಿನಿ ಅವು ವೀಡಿಯೋ ನಡ್ಡು ಒಂಜಿ ನವಿಂಡಿ ಪಡಿಲ್ಲ ಅವಡು ಕಲ ಕಾಮಿಡಿ ನಡ್ಡು ಪಾರ್ದು ಫುಲ್ ಎಡಿಟಿಂಗ್ ಆಯ್ನೆ ಪಾರ್ಟ್ 1 ಪಾರ್ಟ್ 2 ಫುಲ್ ಆಯ್ನೆ ಮಂದಿ ನಾವು ಎನ್ನ ಹಸ್ಬೆಂಡ್ ಒಂಜೊಂಜಿ ಬೊಕ್ಕ ಮಾತ ಐಟಮ್ ಉಂಡು ಅಂದ ಡ್ರೋನ್ ದೆಪ್ಪರೆ ಅಂದ ಆಯ್ ಡ್ರೋನ್ ಪೂರ ಬಿಡ್ಪೆ ಇಟ್ ಇಸ್ ವೆರಿ ಈಸಿ ಆಯ್ ಮನ್ಪೆಯ ಆಯ್ ಕೆಲವರಿಗೆ ಮಂತ್ ಆಯ್ಕೆ ಫೋನ್ ಬರ್ಪುಂಡು ಅವು ಮಂತ್ ಕೂರು ಆಯ್ ಫ್ರೀ ಮುಂಚೆ ಪಂಡ ಫ್ರೆಂಡ್ಸ್ ನಕ್ಲೆಗೆ ಇಂಚನೆ ಮಂತ್ ಕೊರ್ಪೆ ಲ್ಯಾಪ್ಟಾಪ್ಡು ಆಯ್ಕೆ ದಾದ ಗೊತ್ತಿಜ್ಜಿ ಇನ್ನ ಪೂರೆಲ್ಲ ಗೊತ್ತುಂಡು ಅರ್ನ ಪ್ರೊಫೆಷನಲ್ ಅವ್ಯದ ಮಾತ ಐಟಮ್ ಬೋರ್ಡು ಆಯ್ಗಿತ್ತು ಒಂಜಿ ಸ್ಟುಡಿಯೋ ಪಾಡ್ನಾಂಡಲ ಆಯ್ಗ ಆತೊಂದುಂಡು ಆಯ್ಗ ಒಂಜಿ ಸ್ಟುಡಿಯೋ ಪಾಡ್ನಾಂಡಲ ಉಂಡು ಸ್ಟುಡಿಯೋ ಪಾಡೋಲೆ ಆಯ್ತು ಫೋಟೋಗ್ರಾಫಿ ಪೂರಾಲ ಮನ್ಪೆ ಒಂಜೊಂಜಿ ವೀಡಿಯೋ ಎಡಿಟ್ ಮನ್ಪೆ ಬಾಲೆದ ಬರ್ತ್ಡೇ ಎಡಿಟಿಂಗ್ ಮನ್ಪೆ ಐತ ವೀಡಿಯೋ ದೆಪ್ಪರೆ ಪೋಪೆ ರಂಜು ಐಟ್ ಉಲ್ಲೆ ಎನ್ನ ವೀಡಿಯೋಡು ಉಲ್ಲೆ ಮದಿಮೆದ ಪಿಂಕ್ ಕಲರ್ ಡ್ರೆಸ್ ಪಾರ್ದು ಪದ್ಯ ಪಂತೇರು ಗೊತ್ತುಂಡ
ಹೂವಿನ ಬಾಣದಂತೆ ಐಟ್ ಬೊಲ್ದೆ ಅದು ಕೊಂಚ ಉದ್ದದ ಗಡ್ಡ ಲೈಟ್ ಗಡ್ಡ ದೀದು ಬಿಸಿ ಗುಂಗುರು ಗುಜಾಲ್ ಆಯ್ ಗುರ್ತ ಇಪ್ಪದ ಅದನ್ನು ಗೊತ್ತಿದ್ದು ಇಂಚಣ ಮತ್ತೆ ಉಪ್ಪು ಉಳ್ಳಿ ವನಿತಾ ಒಲ್ಲಲ ತೂಪೆಟ್ಟ ತೂಲ ಗುಂಗುರು ಕುಜಲು ಕಪ್ಪು ಮಸ್ತ್ ಕಪ್ಪು ಹೈಟ್ ಉಳ್ಳೆ ಉದ್ದ ಪದ್ಯ ಬಂತೆ ಮೈಕ್ ಬತ್ತೊಂದು ಹೂವಿನ ಬಾಣದಂತೆ ಪಂಡದು ಒಂದೇಟು ಸ್ಟೇಜ್ ಪದ್ಯ ಬಂತೆ ಆಗಲ್ಲ ಬೈಕದ ನಿಂಚ ಜಾಲಿ ಮಂತೊಂದು ಚೆಲ ಉಂಡಾಯನ ಬೊಕ್ಕ ಮದ್ಮೆ ದಪ್ಪಗ ಒಂಜಿ ಪುಗೇಲಿಗ್ ಪ್ಯಾಂಟ್ ಪಾಡೊಂದು ಕನ್ನಡಕ ಪಾಡೊಂದು ಚಡ್ಡಿಡ್ ಅಂಗಿ ಬತ್ತ ಅವಲ ಎಡ್ಡೆ ರನ್ ಆತ್ರಿ ಇಡ್ಬುರುಲ್ಲೆ ತೂನ ಗೊತ್ತಾವ ಏರ್ ಬಂಡದು ನಿಕ್ ಜಾಸ್ತಿ ಇನ್ಸ್ಟಾಡ್ ಗೊತ್ತಾಪುನ ತಗಲ ಬರ ನಿಗುಲು ಪನ್ಪುನಿನ ಕೇನು ನಿಖಿಲ್ನ ದಾದ ಬಿಸ್ನೆಸ್ ಏನೇನ ಬಿಸ್ನೆಸ್ ದಾಲ ಬಿಸ್ನೆಸ್ ಇಚ್ಚಿ ಇಂಕೊಂಚ ಆಸೆ ಎತ್ತನು ಜೆರಾಕ್ಸ್ ಅಂಗಡಿ ತೀಯೋಡೊಂದು ಅವನ್ ಪಾಡು ಜೆರಾಕ್ಸ್ ಇಲ್ಲ ಬಕ್ಕ ಫ್ಯಾನ್ಸಿದ ಅಂತ ನೋ ಮೆನಿ ತಕ್ಕ ನಿಖಿಲ್ನ ವರ್ಕ್ ವನಿತನ ವರ್ಕ್ಗೆ ಎಂಕ್ ತಿಕ್ಕುಜಿ ಆ ದಾದ ದಿಕ್ಕುಜಿ ವೀಡಿಯೋ ತೂಲ ಯೂಟ್ಯೂಬ್ ವೀಡಿಯೋ ಪೋ ಇಜರ ಶಾರ್ಟ್ ವೀಡಿಯೋ ಪೋಲ ಎನ್ನ ಚಾನಲ್ ಪೋ ಚಾನಲ್ ಬಂದು ವೀಡಿಯೋ ಶಾರ್ಟ್ ವೀಡಿಯೋ ಪೋ ಸ್ಕ್ರೋಲ್ ಮಂತಂ ಪೋ ಪಿಂಕ್ ಅಂಗಿ ಬಾರ್ದಿ ನಾಗ ಮೂಜಿ ಜನರ ಪಿಂಕ್ ಅಂಗಿ ಬಾರ್ದೆ ಅಕಲ್ಲ ಅವು ಕೋಡ್ಗೆ ಅಂಚ ಅವೆಟ್ಟು ತುಲ ಹಾಯ್ ಅಭಿ ಅಭಿ ಬತ್ತೆ ಲೈಕ್ ಕೊರ್ಲ ಫಸ್ಟ್ ಬರ್ತೀನಿ ಆಗಲು ಯಾಂದ ಅಲೆಜ್ಜಿ ಅಲ್ಲಿಲ್ಲಡೆ ಈ ಸ್ಕ್ರೋಲ್ ಮಂತಂದು ಶಾರ್ಟ್ ವೀಡಿಯೋ ಪೋಲ ಪಿಂಕ್ ಕಲರ್ ಪದ್ಯ ಬರೊಂದುಲ್ಲೆ ತುಲ ಹೂವಿನ ಬೊಲ್ದುದ ತಾಯಿನೊಟ್ಟು ಗುಡಲಿಲ್ಲ ಬೊಲ್ದುದ ಆಯನ್ನ ಅಕ್ಕನ ಮಗೆ ಅಕ್ಕಳು ಒಟ್ಟಿಗೆ ಇಪ್ಪುನು ಮದ್ವೆದ ಪಗಲ ನಲಿಪುನಗಲ ಡ್ಯಾನ್ಸ್ ಉಂಡು ಮದ್ವೆದ ಕಂಡನಿ ಆಫೀಸ್ ಪಾಪುನಿ ಓಕೆ ಅವು ಶಾರ್ಟ್ ಅಂದ ಹೂವಿನ ಬಾಣದಂತೆ ಅಭಿ ಓಲ ಯಾನೊಂದು ಮರವರ ಬಿಡಿ ಕಾಪುಜಿ ಬಾ ದೇವರೇ ಫುಲ್ಲರು ಬೀದಿ ಬೇನೆ ಪಜ್ಜು ಬೈದೇನಾ ಲೈವ್ ಮಿನಿ ಇಚ್ಚಿಯ ದಾಯಗ್ ಇಚ್ಚಿ ಬೈಜೆ ಆಯ್ ಬೇಲೆ ಬೋತೆ ಭಾರತಿ ಅಕ್ಕನ ಅಭಿಮಾನಿಗಳೇ, ಭಾರತಿ ಅಕ್ಕನ ತಮ್ಮನಾದ ನನ್ನ ಚಾನೆಲ್ ಕೂಡ ಸಬ್ಸ್ಕ್ರೈಬ್ ಮಾಡಿ ಸಹಕರಿಸಿ. ನೀವು ನನ್ನ ಚಾನಲಿಗೆ ಒಂದು ಕಮೆಂಟ್ ಹಾಕಿ, ನಾನು ಕೂಡ ಕಮೆಂಟ್ ಹಾಕ್ತೀನಿ. ಕಮೆಂಟ್ ಮಲ್ಪಲೆ ನನ್ನ ಚಾನಲ್ ಓಲೆ ದಾಯಿಗೆ ದಾಯಿಕೆ ಬಿ ಪಜ್ಜು ಬೈದೇನ ಅಂದು ಆಯ್ ಬೇಲೆ ನೈಟ್ ಬೈನದ ಸಿಸ್ಟಮ್ ಬೇಲೆ ಇಟ್ಟೆ ದೀಪು ಚಾನಲ್ ಉಂಡಾ ಅಂದು ದೀಪು ಚಾನಲ್ ಉಂಡಪ್ಪ ನೀನು ಕಮೆಂಟ್ ಪಾಡಿ ಪಾಡು ಪೊಕ್ಕಡೆ ಸೋಬಕ್ಕ ಹೋಲೆ ಬಂಡೇರಿ ಪೋಪೆ ಟಾಟಾ ಈ ಅಂಚನ ಅಲೆಗೋಸ್ಕರ ಮಾತ್ರ ಬರ್ಪುರ ಹಿಂಗೆ ಉದಾಲತ್ತ ನಿಕ್ಕು ಪಿಂಕ್ ಡ್ರೆಸ್ ಶಾರ್ಟ್ ಉಂಡು ಈ ಗೊತ್ತಾಪುಜಿ ದಟ್ ಈಸ್ ಓಕೆ.
ಉದ್ದದಾಯೆ ಮೈಕ್ ಬರ್ತದಿಲ್ಲ ಆಯ್ ಉಂಡು ಚಾನಲ್ ಅಕ್ಕ ಎನ್ನ ಮ್ಯಾರೇಜ್ ವಿಡಿಯೋ ಓದಿತ್ತೆ ಒಂಜಿ ದಿನಟ್ ಎನ್ಮನೋದು ರೀಲ್ಸ್ ದೀಪರ ಪಂಡು ವಿಡಿಯೋ ಇಂಬೇರು ಬೆಪ್ಪರ ಪಂಡು ವಿಡಿಯೋ ಹೌದಾ ಇದು ಇದುವೇ ಚಾನಲ್ ಎನ್ನ ಎಂಕ ಕಮೆಂಟ್ ಮನ್ಪು ಎನ್ನ ಒಯ್ಕಾಡ್ಲ ಪೋದು ಕಮೆಂಟ್ ಮನ್ಪು 205 ಸಬ್ಸ್ಕ್ರೈಬರ್ ಉಂಡ ಅಂದ ಅವಲಿ ಮಾರ್ರೆ ಅಂದ ಕ್ಯೂಟ್ ಬಾಯ್ ಮಗೆ ಮಸ್ತ್ ದಾಯ ತಾಯ ನಕ್ಕನ ಮಗೆ ಅಪ್ಪ ನಡೆ ಒಟ್ಟಿಗೆ ಉಳ್ಳೇನು ಪದ್ಯ ಬನ್ನೊಂದು ಕಲ್ಕೊಂಡು ಬಲೆ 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 ಎಂಗಲ ಮತ್ತೆ ಬುದರ್ಲೆ ಎತ್ತೊಂದಿಲ್ಲೆ ಎಂಕಾಣಿ ವಾಯ್ಸ್ ಇಜ್ಜಿ ದೊಂಡೆಡಿ ಆಂಡ ಪಿಲಿ ಪಾಡುವೆ ಅವ ಪಿಲಿ ಹೋಪೆ ದೂರ ದೂರಪೆ ಬಾಂಬೆಗ್ ಗೋವಾಗ್ ಪೂರ ಕಡೆಗೆ ಲೆಪ್ಪೇರೆ ಅಂತ ಪಿಲಿಕು ಆಗ ತುಂಬೆ ಬುಕ್ಕಿಂಗ್ ಆಪು ಪಿಲಿತ ఆయన నలుగు మధ్య మీద మెహంది దాన్ని గీటు గీటు అంగి పాడుతుందిలా హీరోల కొల్లి ఆయనే ಆಯ ಬೊಬ್ಬೆ ಪಾಡ್ರಿ ಆಪಚ್ಚಿ ಆಯ್ ಕಲ್ಕುಂದು ಜಾಸ್ತಿ ಇಜ್ಜಿಂದಲ್ಲ ಕಲ್ಕುದು ಪಾತಿರ್ವೆ ಏರಂದ್ರೆ ಇಜ್ಜಿ ಬೊಬ್ಬೆನೆ ಚೆಂದನೆ ಈ ದಾದ ಪಿಲಿಪಾಡುವರ ಸರಿ ಕೇಳಿ ಜಾನತ್ತೆ ಪಜ್ಜು ಮಜ್ಜು ಆಯ್ ಪಿಲಿಪಾಡು ಆಯ್ ಓಲು ಓಡ ಬತ್ತ ಬೊಬ್ಬೆ ಪಿಲಿ ಮಾರನೇದಪ್ಪಗ ಆಯ್ ಮುಲಿಪ್ಪು ചെയ്യില്ലാಡು ಆಯ್ ಬುಕ್ಕಿಂಗ್ ಆಪನ್ ಕುಡ್ಲಾಡು ಅವಳು ಮುಲ್ಪುರ ಎಂಡ ಪಾತೆ ರುಜಿ ಸಿಪ್ಪುದ ಜನ ಪಾತೆ ರುಜಿಗೆ ఆయన పిలి అయితే ఆయన సింబాలడు కుట్ల పిరు సింబాలడు ఆయన ఫ్రెండ్ మాత ఫోటో పిలిత పార్దిని అవి ఎడిట్ మంది ఆయనే ఎంక్ బ్యానర్ ఆయనే కుట్ల పిరోస్ ಅವು ರೌಂಡ್ ಉಂಟತ್ತ ಐಟ್ ಅವೇನು ಪೂರ ಆಯ್ನಿ ಎಂಕ್ ಮಂತ್ ಕೊಡ್ತೀನಿ ನೆಟ್ ಲ್ಯಾಪ್ಟಾಪ್ಲು ಬೆಚ್ಚ ಇಜ್ಜಿ ಶೋಭಕ್ಕ ದಾದ ಬೆಚ್ಚಡು ಉಂಡು ಚಪ್ಪೆ ಚೌಲಿ ಈ ಗ್ರೂಪ್ಡು ಎನ್ನನು ಒಂಜಿ ಯಾನ್ ಜನ ಮಿಸ್ ಮಲ್ಪನು ಶೋಭಕ್ಕ ಯಾವರ ಅಂದ ಒಂದು ಮೋಕೆದ ಮಿಗ್ಗೆ ಹಲೋ ಶೋಭಾ ಮ್ಯಾಮ್ ದಾದಾ ಮ್ಯಾಮ್ ಎಂಗಲ್ಲ ಕುಡೊಂಜಿ ಪೊಂಜು ಇತ್ತು ಮಾರ್ರೆ ಆ ಪೊಂಜು ಬರ್ಪುನೆ ಇಜ್ಜಿ ರಿಕ್ಷಾದಾರು ನಮ್ಮ ಒಲ್ತಯ್ಯ ವಿಟ್ಲದ ರಿಕ್ಷಾದ ಆ ಪೊಂಜವೇ ಇಜ್ಜಿ ಮಾರ್ರೆ ಇನಿ ಪ್ರಕಾಶ್ ಇಜ್ಜಿ ದಯಾನಂದ್ ಇಜ್ಜಿ ಅನ್ನು ಅಮೀನ್ ಇಜ್ಜಿ 3 ಜನ ಮಿಸ್ ಯಾನ್ ಪೋಪೆವ ಚೀಪುಲ್ ಬಲ್ಪ ಒಂಡಿ ಆತಿಜ ಕೇನೊಂದುಲ್ಲೆ ಏರು ಎಂಚೊಲ್ಲಾರೆ ಮ್ಯಾಮ್ ಯಾನಕ್ಕೆ ಬೇಲುದು ಮಾತ್ರ ಪಾಡು ಶಾರ್ಟ್ ಅಕ್ಕ ಪಾಡು ಏತಾಪುಡಾತ್ ಪಾಡು ನಿಕ್ಕಾಂಡ ಕಣ್ಣಲ್ಲ ಎಡು ಮಂತ್ ಕೊರ್ಪೇರತ ಕಣ್ಣಂಡ ಪಲ್ಲ ಓ ಅಮ್ಮ ಸರ दिया दानवर ಎಂತವಾ ಯಾರು ಬಲ್ಲವರು ಯಾರು ಬಲ್ಲದಿಲ್ಲ ಶೋಭಾ ನನ್ನೆಲ್ಲ ಪಾಡ್ಡ ವಿಡಿಯೋ ಪಾಡು ದಾಯೆ ನೀನು ಅಮಾಸೆಗೆ ಅಡ ಚಾನಲ್ ಉಂಡ ಅಂದಿಗೆ ಹೇರಿಗೂ ಚಾನಲ್ ಉಂಡುಗೆ
ರಂಜು ದಾದಾ ಆಯ್ ಬೀಟ್ರೂಟ್ ಬುರಗಂತೆ ಅತ್ತ ದಿಯಾ ಹಾಯ್ ದಿಯಾ ಉಂಡತ್ತ ದಿಯಾ ಎಂಕ್ ಸಬ್ಸ್ಕ್ರೈಬರ್ ಮಂದಿ ಜರವ ಎಂಕ್ ಗೊತ್ತಾಪುಣೆ ಆನ್ ಚಾನೆಲ್ ಚಕ್ ಮಂದೆ ಮಾತೆರಲ ಪುದರುಂಡು ದಿಯನ ಪುದರೇ ಇಜ್ಜಿ ದಿಯಾ ಹಾಯ್ ದೀಪಕ್ ಬ್ರೋ ರಂಜು ದಾದಾ ಲೈವ್ ಉಂಡಾರ್ನ ಲೈವ್ ಇಜ್ಜಿ ಯಾನ್ ಗುಡ್ ಇಜ್ಜಿ ಆಯ್ತು ತೋಜ ಒಂದು ಇಜ್ಜಿ ಮಾತೇರ್ನಲ್ಲ ತೋಜು ಆಂಡ ವನಿ ಶೋಭನೆಲ್ಲ ವನಿತಲ್ಲ ತೋಜುಜಿ ಮಾತ್ರ ಇಂಕ ಆಯ್ತು ಅವು ಬಾಕಿ ತಗೊಂಡ ಪೂರ ತೋಜುಂಡೆ ಸಬ್ಸ್ಕ್ರೈಬರ್ದ ಹೌದಾ ನೆಂಚ ಎಂಕ್ ಅಕಲ ಮಾತ್ರ ತೋಜುಜಿ ಬಾನ್ಮಿನ ಉಂಡು ಬಾಕಿ ತಗೊಂಡ ಪೂರ ಉಂಡಾಯ್ತು ಡೊಮ್ಮೇನ ತೋಜ್ಜಿ ದೀಪು ಇಜ್ಜಿ ದಿಯೆ ಇಜ್ಜಿ ಶೋಭ ಇಜ್ಜಿ ವನಿತನಕಲ ಪೂರ ಆಯ್ತು ಎಂಕ್ ತೋಜ್ಪೋ ಲೈನ್ಡ್ ಲೀಸ್ಟ್ಡ್ ತೋಚ್ಪೋ ಜಾಂಬೋ ಕಾಯ್ತ ಪೂರ ಸ್ಕ್ರೀನ್ ಶಾಟ್ ದೆತ್ತದ ಶೋಭಾ ಕಡುಪುರ ಸ್ಟಾರ್ಟಿಂಗ್ ಪೂರ ತೆತ್ತೆ ಕಡುಪುರ ಅದ ತುಲ ದಿಯಾ ವಿಸಿಟ್ ಮೈ ಚಾನೆಲ್ ಆ್ಯಂಡ್ ವಾಚ್ ಮೈ ಸನ್ ಶಾರ್ಟ್ ಓಕೆ ಡನ್ ತೂತೆ ಶೋಭಕ್ಕ ಯಾನು ಗುಡ್ನ ಫಾಲೋವರ್ ಸಬ್ ಮಲ್ಪಡೆ ನೋಟಿಫಿಕೇಶನ್ ಬರ್ಪುಂಡ ಲೈವ್ದಾಗ ಅತ್ತ ಒಂದು ಕರೆಕ್ಟ್ ನೋಟಿಫಿಕೇಶನ್ ಬತ್ತಿ ಬಕ್ಕನೆ ಬರ್ಪುಂಡು ನಿಖಿಲು ಅನ್ನ ದಾದ ಗೊತ್ತುಂಡೆ ಐಟು ಮಾತಿರ್ನಲ್ಲ ಉಂಡೆ ಶೋಭಾ ಯಾನಿಕ್ಕು ತುಲ ಸ್ಕ್ರೀನ್ ಶಾಟ್ ಕಡಪುರುವೆ ಅವು ದಾದ ಗೊತ್ತು ನಮ್ಮ ಚಾನಲ್ ಪೋಪತ್ತ ಯೂಟ್ಯೂಬ್ ಮಿತ್ತಿಡ್ ಸಿ ಉಂಡತ್ತ ಅವೆನ್ನು ಒತ್ತುಡ ಫುಲ್ ಲೀಟಸ್ ಬರ್ಪುಂಡು ದೀಪ ಮಂದಿಜೆ ದಿಯನಲ್ಲ ವೆಜ್ ನಿಕ್ಕು ತೋಜೋಜ ತುಲೆಗೆ ಶೋಭಾ ನಿಕ್ಕು ಯೂಟ್ಯೂಬ್ ತೋಜೋಲಿಜ ತುಲ ಇತ್ತೆ ಇಟ್ಟು ಎಲ್ಪತ್ತೆರಡು ಪಂಡ 30 ಜನತ ತೋಜಪ್ಪ ಎನ್ನ ತೋಜುಲ ದಾಯೆಗು ಆಯ್ ಪಂಡ ಪನ್ಪಿನ ಇಜ್ಜಿ ಚಾನಲ್ ಇತ್ತಿನಕ್ಕೆಲ್ಲ ಮಾತ್ರ ತೋಜಪ್ಪ ಅವನು ಅಣ್ಣ ನಿನ್ನ ಚಾನಲ್ ಉಂಡತ ಬಕ್ಕ ಎಂಕದ ತೋಜಪ್ಪ ಅವಜು ಏಯ್ ವನಿತಾ ಸಿಸ್ ಹಿಂಗದಾನಿ ತೋಜವಜಿ ಚಾನಲ್ ಇತ್ತು ಚಾನಲ್ ಜಂದಿನ ಕಲ ತೋಜವ ನಿಂಗೆ ನಿಜ ಯಾನ್ ಕುಕ್ ಮಲ್ತದಿಲ್ಲ ಸೊ ಒಂಜಿ ಮೆಸೇಜ್ ಮಿಸ್ ಆಪು ಓ ವನಿತಕ್ಕ ತೋಜುಜಿ ಓಕೆ ಗುಡ್ ನೈಟ್ ಮ್ಯಾಮ್ ದಾನಿ ಪೋಪನಿ ಬೇಗ ಇವತ್ತೇನೆ ಇಪ್ಪುನಿ ದಾದಾ ಮಲ್ದೆ ದೋಜುಜಿ ನಾ ಮಲ್ದಲ್ ವನಿತ ಮನ್ಪಲ್ಲಪ್ಪ ಪಾಪಾಲ್ 3 ಜನ ಉಲ್ಲ ಇನ್ನು ಎಂಕ್ ಕಿಚನ್ ಡ್ಯೂಟಿ ಓ ಅಂದ ದಾದ ಕಜಿಪು ಒಕ್ಕನಾ ಯಾನ್ ಮಲ್ದೆ ಒಕ್ಕನಾ
Ada special dia Ranju. Dukul-dukul dapur. ಇಂಕೋ ಕೌಂಟ್ మనకు చాట్ మెసేజ్ ಒಂಜಿ ಸಾವಿರ ಚಿಲ್ಲರ್ ಮಾರ ವ್ಯೂಸ್ ಇಜ್ಜಿ ನೆಟ್ ವ್ಯೂಸ್ ಇಜ್ಜಿ చాట్ మెసేజ్ ಮಾತ್ರ ಒಂದು ಸಾವಿರ ಚಿಲ್ಲರ್ ಇಪ್ಪುಂಡು ಕೌಂಟ್ ಮಂತನ ಈ ಸಲ ಕಪ್ಪು ನಮ್ದೇ ಉನ್ಲೆ ಯಾವ ಉಂಟುಜಿ ಯಾನ್ ಸಾಧಾರಣ ಮನಸ್ಸು ಬಿಡ್ದು 2 ವಾರ ನೋವಿ 2 ವಾರ ಮುಚ್ಚಿಂದು ಫುಲ್ ಸಬ್ರ ಅವಡು ವೀಕ್ನೆಸ್ ಆವಡು ಸೈತನೆಡ್ಡೆ ರಂಜು ನಾಲ ಮಂಡೆ ಬೆಚ್ಚೆಜ್ಜಿ ಇಲ್ಲದ ಕಲ ಮಂಡೆ ಬೆಚ್ಚೆಜ್ಜಿ ಇಲ್ಲಡು ನೀನು ಪುರ ತೂನಗ ಟೆನ್ಷನ್ ಮಂಪುಡು ಬಂದಿಜ್ಜಿ ಒನ್ನಿಸು ಬಿಡ್ದು ಸಪೂರ ಪೂಜೆ ಸಪೂರ ಯಾರ ಮರ್ದೆ ತೊಂದಿಲ್ಲ ಕ್ಯಾನ್ಸರ್ ಆತ ಎನ್ನ ಫುಲ್ಲು ಬೋಂಡು ಜೀವಪುರ ಮಸ್ತ್ ಇತ್ತು ಪಂಜುಪುರ ಮಲ್ಲ ಇತ್ತು ಗೊತ್ತಲ್ಲ 2 ವಾರ ಅವೇನು ಪಂಡದ ಸ್ಲಿಮ್ಮದ ಜೀನಿ ಸ್ಲಿಮ್ಮದ ಅವೆಂಗೆ ತೊನ್ನೊಂದಿಲ್ಲ ಅರೆ మోడలాక పండదు అక్క దేవదలగా ఉన్నారు ಥ್ಯಾಂಕ್ ಯು ಮೂತೀಸ್ ಸಬ್ಸ್ಕ್ರೈಬರ್ ಮಾಡಿ ಆಯ್ತಾ ಸಬ್ಸ್ಕ್ರೈಬ್ ಮಾಡಿ ಲೈಕ್ ಕೊಡಿ ದಾಯೆಗ್ ಒನಸು ಮಲ್ಪುಜರು ಇಜ್ಜಿ ಹೆಂಗೆ ಕುಂಜಿ ಬರ್ತು ಬನಸು ಮಧ್ಯಾಹ್ನ ಮಾತ್ರ ಕಾಂಡ ಖಾಲಿ ಬಂಚಿ ಗೊರ ಪರ್ಪೇನು ಕಾಂಡ ಬೇಗ ಲಕ್ಕದು ಅಲ್ಕು ಲಕ್ಕದು ಕೂಲ್ ತೆಕ್ಕದು ಒಂಜಿ ಲೋಟ ಬೆಚ್ಚ ಕೊಂದದ್ದು ಬರ್ಪೆ ಬೊಕ್ಕ ನಾಷ್ಟ ದಾಲ ತಿಂದು ತಿನ್ಕೊಂಡು 10 ಗಂಟೆ ಚಪಾತಿ ಮಂತನ ಒಂಜಿ ಚಪಾತಿ ತಿನ್ಪೆ ದೋಸೆ ಮಂತನ ಒಂಜಿ ಇಡ್ಲಿ ಮಂತನ 2 ಆಯ್ತು ಜಾಸ್ತಿ 10 ಗಂಟೆಗೆ 1 ಗಂಟೆಗೆಲ್ಲ ತಿಂದು ಮಂಪೆ ಬೊಕ್ಕ ದಾಲಜಿ ಬೊಕ್ಕ ಅಡಿಗೆ ಮಂತನ ಮಧ್ಯಾಹ್ನ ಮನಸ್ಸು ಮಧ್ಯಾಹ್ನ 1 ಗಂಟೆಗೆ ಒನಸು ಮಂಪೆ ಬೊಕ್ಕ ಇಜ್ಜಿ ಅಕ್ಕ ಸಾಪಟಿಯಾ ಇಲ್ಲ 5 ಜನ ಉಳ್ಳೇ ಅಂಚ ಬೊಕ್ಕ ನೈಟ್ಗೆ ಬಯ್ಯಗ ಚಾಪರ್ನ ಬೊಕ್ಕ ಯಾನು ನೆಟ್ ಕೂಡ ಮಂತ್ ಪರಿಯ ಬಯ್ಯಗ ಇತ್ತು ಎನ್ಮ ಗಂಟೆಗೆ ಕುಂದದ್ದು ಮಂತ್ ಪರಿಯ ಲೈವ್ ಕುಲ್ಲಿರ್ದು ಪರ್ದಾಂಡು ನನ್ನ ಇಜ್ಜಿ ನನ್ನ ಮನಸ್ಸು ಇಜ್ಜಿ ನಾನು ಅರಿಬಾರ್ದೆ ದೋಸೆಗೆ ನನ್ನ ಕಡೆದು ದೀಪನ ಕಾಂಡ ಮಂತಾರೆ ಇಡೀ ದಿನದ ಹೊರಾನೆ ಉಪ್ಪು ಹೊರ ಅಂದ್ಯಾ ಅಂಚೆನೆ ನೀಕೇನಾದ್ರು ತುನ್ನ ದಾಳ ವ್ಯತ್ಯಾಸಿಜ್ಜ ಮೋನಿಪುರ ಎಂಚೆತ್ತಿದ್ದೆನ್ನ ಗುಂಡು ಗುಂಡಿತ್ತು ಜಾ ಫಸ್ಟ್ ತೋರೆತ್ತೆ ತೋರಾದಿತ್ತು ನೆಟೆಪುರ ಮಾಸ ಎತ್ತಿಲ್ಲ ಅಲ್ಲಜಿ అంటే వీక్నెస్ దాకా అప్పుడు చెయ్యాడు పైకి వరకు ఎంతించాడు ఇంచెంచి నేను పూర ಅನ್ಭವಿಸಂತ ಇದೆ ಎಂದು ಪುರ ನಮಕ್ ಪುರ ಮಲ್ಲ ಜುಜ್ಜಿ ಬಿಂದು ಪುರ ಚೂರು ಸಪುರ ಕಾರ ಇಲ್ಲ ಅಲ್ಲ ಪನ್ನೊಂದಿಲ್ಲ ಮುಂಬದಲ ಕಾವಡು ಭಾರಿ ಆಸೆ ಆಯಿಲ್ ತಿನ್ ಬುಜ್ಜಿ ಶುಗರ್ ಇಜ್ಜಿ ಸಕ್ಕರೆ ಕಮ್ಮಿ ಚಾವಲ್ ಬರ್ತ
Ai, ai. Itu boleh bela bigu, bela boleh. Ini kunci lo awadu bega, aina tu bega awadu Anita. Prakash, ai, dade, Doctor Martin Luther. Apa? Siapa? Cia, au gampit. Ai Prakash Anna. ಪ್ರಕಾಶರೇ ಬೊಕಂಚೊಲ್ಲರು ಆಯ್ ವನಿತಾಗೆ ಬೊಕಂಚೊಲ್ಲರಿ ಇರ್ನ ದೋಸ್ತ್ ಇಜ್ಜಿ ಇರ್ನ ಫ್ರೆಂಡ್ ಇಜ್ಜಿ ಪೂರ ಸಾರಲ್ಲ ಇಂಚೊಲ್ಲರು ಇರ್ನ ಫ್ರೆಂಡ್ ಬಲ್ಲೇರು ಕುವೆಟ್ದಾರು 8 ಜನ ಸುತ್ತಿ ಇಜ್ಜಿ 6 ಜನ ಇಜ್ಜಿ ಕೊಲ್ಲು ಟೆಂಪಲ್ ಇದಾಪಂದು ಓ ಕೊಲ್ಲೂರುಲ್ಲರಾ ದೇ ಅಭಿ ಇಂಕುಲು ಆಂಡ ಸೋಮವಾರ ಬರ್ಪೇಂಡುಲ್ಲ ಕೊಲ್ಲೂರು ಬರ್ಪೇಂಡುಲ್ಲ ಸೌಖ್ಯ ಕವಡೆ ಬಿಸಿ ಇಂಚೆಲ್ಲ ಬೇಲೆತ್ತನ ಅಂದ ಓಡು ಮಕ್ಕ ಗೊತ್ತಿದ್ದ ಅದಂದು ಮಕ್ಕಳು ಮಕ್ಕಳ ಇಲ್ಲದ ಮೈಂಡ್ ಅಂದದ ಒಂದು ಪೇರಂದು ಗೊತ್ತಿದ್ದಮ್ಮ ಕಾರ್ಡ್ ಏತ್ ಗಂಟೆ ತಗೊಂಡು ಅಡೆಗೆ ಅಭಿ ಕಾರ್ಡ್ ಪೋಪುನಾಂಡ ನಮಗೆ ಏತ್ ಗಂಟೆಗೆ ರೀಚ್ ಆಗ್ಬೋದು ಕಾಂಡ ಬೇಗ ಬೇಗ ಬಂದು 5 ಗಂಟೆ ಬಿದ್ದಾಂಡ ಕಾಂಡ ಏತ್ ಗಂಟೆ ರೀಚ್ ಆವಡಿ ಐನು 5 ಗಂಟೆ ಬಿದ್ದ ಇಲ್ಲಾರ್ದ 5 ಗಂಟೆ ಬಿದ್ದಾಂಡ ಕೊಲ್ಲೂರಿಗೆ ಏತ್ ಗಂಟೆ ಬಿದ್ದು ರೀಚ್ ಆವಡಿ ಓ ಪೊಂಜೋಗು ದಾನೆ ಪಾಡಿನ ಇಟ್ಟಿಲ್ಲ ಪಂಡ ಡಾನ್ ಪಾಡಿನಟ್ಟಿಲ್ಲ ನಮ್ಮ ಡಾನ್ ಏರು ಬಂದಾರೆ ಗೊತ್ತುಂಡು ಅಭಿ ಗೊತ್ತುಂಡು ಶೋಭಾ ಕೋಡೆ ಅನ್ನ ಕೇಂಡೇರು ಪ್ರಕಾಶ್ ಅನ್ನ ಏರ್ಲು ಇಜ್ಜೆರಿಗ್ಯಾರಿಗೆ ದಿಂಗ್ಯಾರ ಜನ ಇಜ್ಜಿ ಹೆಂಗೆ ಹೊಡಿತಾಗ್ಲಿ ಇಜ್ಜೇರು ಒಬ್ಬ ಒಂಜಿ ಕಲ್ಕೊದಿತ್ತೀನಿ ಪ್ರಕಾಶರೇ ಒಂಜಿ ಕಲ್ಕಿನ ಉಂಡತೆ ಬೊಂಬೆ ದಕರ ಕೇಂದ್ರ ಪಾಪ ಸೋಪ ವನಿತನ ಇಲ್ಲದ ವನಿತಾಗ್ಲು ಕೇಂದ್ರಿಗೆ ಅವು ಏರಿ ಕಲ್ಕೊಂಡು ಉಂಡು ಅತ ವನಿತ ಅವು ಕೇಳಿರತ್ತ ಅವು ಏರ ಅಂಜುವ ನಮ್ಮನ್ನ ಕಲ್ಕೊಂಡು ಉಂಡಿಕಲ್ಲ ಇಟ್ಟದ್ದು ವನಿತರ ಕೇಂದ್ರಿಗೆ ಅಲ್ಲಿ ಪಂಡರಿಗೆ ಅವ ಅಂಜು ವಂಚೆ ವನಿತ ವನಸಾಂಡ ಅದಾದ ಸ್ಪೆಷಲ್ ಇಲ್ಲಿ ತರಕಾರಿ ಗೊಬ್ಬರ ತಡಕಾಡಿ
ಏನು ಸೂಕ್ಯ ಏನು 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 ಕುಡುಲದ ಚಮೇಲಿ ಚಂದ ಪನೋಲಿ ಬುಡುಪ ವಿಜವನರಿನ ಚಲಿ ಏನು ಮಂಗಳೂರು ಚವನರಿ ಪಾಂಚಾಲಿ ಇನ್ನು ವೆಜ್ಜು ಅನ್ನನ್ನೇ ಇರಾಕೊಡಲೇರು ಫ್ರೈಡೇ ತಿ ಎಸ್ ಎಂಕೂರಿ ಕೇಂಡೇರು ಇತ್ತಿಲ್ಲ ಎಂಕು ಅರಿಕಡೆ ಇರುತ್ತನ ಅಂಚರ ಪೋದು ಕಡೆಲ ಎಕಡು ಕಾಲ್ ಮಲ್ತ್ ಬಂಡೇರು ಇರಾಕಡಿಲ್ಲ ಬಾ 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 ಇರಿ ನಂಬರ್ ಅಲ್ಪ ದಿಕ್ಕಿರಿ ಯಾರನ್ನ ಇರಾಕಡ್ದು ಕೊಡಬೈದೇರು ಈರಾಗು ನಂಬರ್ ಏರ್ಪೂರ್ ನೀರಿಗೂ ಯಾಪ ತಿಕ್ಕು ತಿಕ್ಕು ಎಕ್ಸ್ಚೇಂಜ್ ಮಾಡ್ತದೆ ನಂಬರ್ ಪೊನ್ನುನಾಡ್ರೆಗ್ పోతుండే దయానంద్కి పొన్నునాడు దయానంద్ బైక్ నెజ్జిని దాదన అజనొంజి బెంది పట్టిన ఇడ్లీ ఇడ్లీల దోశ బంద పడుతున్న ఇడ్లీ అల్ల ಬೇಕಿಲ್ಲ ಬಂದು ಬಂದು ದೋಸೆಗೆ ಯಾವ ದೋಸೆ ಅಂತ ಐಜ್ಜಿ ಆಗ ಸಾಕಾಗ್ತದೆ ಪೊನ್ನಿಗೆ ಯಾನು ಬೋಲಂತರಿ ಪದಂಗಿ ಸಲೈ ಸಾಗು ಬೊಕ್ಕ ಪಾರ್ದಿದ್ದ ಬೊಕ್ಕ ಕಡೆದುವರೆ ದಾದ ಮಲ್ಪುನಿ ದೋಸೆ ಮಲ್ಪು ಇಡ್ಲಿ ಮಲ್ಪು ಇಡ್ಲಿ ಮಲ್ಪು ಕುಕ್ಕರ್ದಿಲ್ಲ ಬಂದ ಬೇಗ ಬರ್ಪುಂಡಿಯಾ ಶೋಭಾ ಇಲ್ಲಿ ಕುಕ್ಕರ್ ಇತ್ತಿನ ಕುಕ್ಕರ್ಡ್ ಮುಚ್ಚಿದು ಸಿಟಿದಿದ್ದು ಬಿಡು ಕಾಣನಗೆ ಸೋಕು ಉಬ್ಬುಂಡು ಗೊತ್ತುಂಡ ಇಟ್ಟು ಬಂದ ಯಾನೈಕ್ ಕುಕ್ಕರ್ ದೀಪಿನಿ ಎಲ್ಲಿ ಕುಕ್ಕರ್ ಉಂಡು ಎಲ್ಲಾಡು ಐಟಮ್ ಅಂತ ದೀಪ ಕಾಂಡೆಗೆ ಎಡ್ಡು ಲಾಯ್ಕ್ ಬರ್ತೀನಿ ಹಾಂ ಪ್ರಾಮಿಸ್ ವನಿತಾ ಹಾಂ ಬೆಂದರ್ ಬೋರ್ಡ್ ಹಾಂ ಬೆಂಡರ್ ಬೋರ್ಡ್ಗೆ ಅಂದೇ ಶೋಭಾ ಏನು ಸುಲ್ಬನ್ ಬರತ್ತೆ ಯಾನ್ ಕುಕ್ಕರ್ಡ್ ದೀಪನು ಬಂದನು ಕಲತ್ತದು ಕುಕ್ಕರ್ದಿಲ್ಲ ಅದಕ್ಕೆ ಮುಚ್ಚಿದ್ದು ಸಿಟಿಲದ್ದು ಇದ್ಬಿಡು ನಮ್ಮ ಸಾಂಬಾರ್ಗೆ ಮತ್ತೆ ಎಂಚ ಮುಚ್ಚುವ ಸಿಟಿಲದ್ದು ಇದ್ಬಿಡು ಬೊಕ್ಕ ಈ ಕಾಂಡ ತುಲ ನಿನ್ನ ಬಂದ ಶೋಕ್ ಬರ್ಪುಂಡು ಚಲಿಕ್ ಮಾತ ಕುಕ್ಕರ್ಡ್ ದಿನ ಎಡ್ಡ ಬಿಚ್ಚೊಪ್ಪುಂಡು ನಮ್ಮ ಬೊರ್ಚಿ ಮಾರ್ರೆ ಮುರಾಣಿ ಮನೆ ತಗ್ಲಕ್ಕರೆ ಆತಿಜಿಗೆ ಇಂಬೇರು ಪನ್ಪೀರು ಎಲ್ಲೇ ಬೇಗ ಲಕ್ಕ ಬೆಂಗಳೂರು ಪೋರೆ ಉಂಡು ನಿದ್ರೆ ಬರ್ಪಿಜಿಗೆ ಇಂಬೇರು ಪನ್ಪೀರು ಎಲ್ಲೇ ಬೇಗ ಲಕ್ಕುವಲು ಬೆಂಗಳೂರು ಪೋರೆ ಉಂಡು ನಿದ್ರೆ ಬರ್ಪಿಜಿಗೆ ಎಲ್ಲ ಕಾಡ ಬಿದಣ್ಣ ಅಂಚೆ ಇಡ್ಲಿ ಮಾತ್ರ ಮಂತಿದ್ದು ಪೋಪುನ ಇಡ್ಲಿ ಮನ್ಪು ಬೇಗ ಕುಕ್ಕರ್ದಿಲ್ಲ ಬೇಗ ಬಂದ ಎಲ್ಲ 5 ಗಂಟೆ ಲಕ್ಕದು ಬಂದ ಬರ ಮನ್ಪು ಇಡ್ಲಿ ಮಂತದು ಚಟ್ನಿ ಮಂತದು ಪಿದಡ್ನಕ ಸರಿ ಆಪು ಬಾಕಿದ ಬಂದ ಫ್ರಿಜ್ ಇರ್ದಿಲ್ಲ ಬತ್ತಿ ಬಕ್ಕ ಮಂಪರ ಅಂಡ ಒಂತೆ ಉಂಟಲ್ಲ ಏನು ಶೋಭಾಯ್ക്ക് ಕಲಿಪಾಡ್ಲೆ ಎಡ್ಡೆ ಬಂದ ಬರ್ಪು ಕಲಿಪಾಡ್ಲ ಒಂಥರ ಸ್ಮೆಲ್ ಬರ್ಪುಡಿ ಹಾಳಾಪು ಬಂದ ದೀಂಡ
ನಮ್ಮ ಬಂದಾಗ ಒಂತ ಸಕ್ಕರೆ ಪಾಡ್ದು ಕಲರ್ ಹೊಡ್ದು ಓಡು ಲಾಯ್ಕ್ ಬಂದ ಬರ್ತೀನಿ ಕಾಂಡಿ ನಾನು ಸ್ವಲ್ಪ ಅನ್ಪುನತ್ತು ಸತ್ಯ ಮನ್ಪು ಸ್ವಲ್ಪ ಇವರ ತೂಲ ಟ್ರೈ ಮನ್ಪು ಯಾ ಪಂಡಿಲ ಕನೆ ಬತ್ತಿ ಬೊಕ್ಕ ಇಂಕ್ ಪನ ಅಂದಾಕ ಈ ಪಣ್ಯ ಸತ್ಯ ಪಂಡದು ನಿಜ ಅಂದಿಗೆಲ್ಲ ಜಾಸ್ತಿ ಆಗ್ತದೆ ಯಾನ ಅರಿದೀತ ಯಾನ ಪೋತ್ ಕಡೆ ಪಿನ್ ಅಂದ ಮಾರ ಕುಕ್ಕಡತ್ತು ಜಾಸ್ತಿ ಅಂಡದ ಉಲಾಯ್ದಿಲ್ಲ ಅವು ಈರ್ದಿಲ್ಲ ಇಲ್ಲಾಡು ಯಾಂದೀಪುರ ಮಾತ್ರ ಕುಕ್ಕರ್ಡೆ ಏರು ಎಂಚಿನ ಯಾಂದೀಪುರ ಕುಕ್ಕರ್ಡೆ ಏತ್ ಶೋಕ್ ಬಂದ ಬರ್ತೀನಿ ಗೊತ್ತಿಲ್ಲ ಅಬ್ಬಾ ಬಚ್ಚಿ ಕೈ ಕರ್ಬಿಡು ಬ್ಯಾನ್ ಹಾಕ್ಬಿಡಿ ಕಾರ್ಬಿಡು ಬ್ಯಾನ್ ಕುಕ್ಕಡ್ ಬಾರಿ ಶೋಕ್ ಬಂದ ಬರ್ತೀನಿ ಯಾನ್ ಪನ್ಪನ ಸುಲ್ಲ ಸತ್ಯನ ತೂಲೆ ಶೋಭಾ ಇದ್ದೀತುಲ್ಲವ ನೀ ದಾಲ್ ರೈಸ್ಗೆ ಶೋಭಾ ಇದ್ದೀತುಲ್ಲ ಯಾ ಪಲ್ನಾಗ ಮಂತ್ ಇತ್ತೆ ಅಂದಿದ್ದು ಕಡೆದ ಇಟ್ಟು ದೀಪು ಅವರ ಬರ್ಪುಜಿ ಮರ್ಲು ಮರ್ಲು ಕಟ್ಟಿ ಬಂದ ಹೊರರ ಬಂದ ಬತ್ತಿಂದೆಲ್ಲ ಇಡ್ಲಿ ಕಲ್ಲು ಜಾಸ್ತಿ ಉರ್ದು ಪಾಡ್ರೆ ಬಲ್ಲಿ ಉರ್ದು ಕಮ್ಮಿ ಪಾಡೋಡು ಬೊಕ್ಕ ನುಪ್ಪುಂಡತ ವೈಟ್ ರೈಸ್ ಇಲ್ಲ ಒಂತ ಒಂಜಿ ಈತು ಪುಂಡಿ ಮಂತ್ ಪಾಡೋಡು ಬೊಕ್ಕ ಬಂದ ಕಲ್ಲಪ್ಪನಾಗ ಸಕ್ಕರೆ ಉಂಡತ ಒಂಜಿ ಸ್ಪೂನ್ ಸಕ್ಕರೆ ಪಾಡ್ದು ಸರಿ ಕಲ್ಲತ್ತದು ಅಂಚು ಸೈಡ್ ಮಾತದು ಮಂತದು ಬಂದ್ರು ದಿವೋಡು ಅವೇ ಕುಕ್ಕರ್ ದಿಲ್ಲ ಈ ನಾನು ಕುಕ್ಕರ್ ದಿಲ್ಲ ಈನಿ ಎಲ್ಲ ಹಿಂಗೆ ಮೆಸೇಜ್ ಮಂತ್ ಪನ್ ಇಡ್ಲಿಲ್ಲ ಸಾಫ್ಟ್ ಆಗು ಕಡೆನಾಗ ಬೆಚ್ಚ ನೀರು ಪಾಡು ಯಾನ್ ಇಡ್ಲಿ ಆತ ಶೋಕ್ ಮನ್ಪೆ ನಂಚನೆ ಮನ್ಪುನು ನಾಯ್ಕ ಹಾಕೋದು ಸ್ಮೂತ್ ಹಾಕೋದು ಬಾಂಬೆ ಸ್ಪೆಷಲ್ ದಾದ ಎಡ್ಡೆ ಬರ್ತಿಂಡು ಎಡ್ಡೆ ಬರ್ತಿಂಡು ಶೋಕ್ ಬರ್ತಿಂಡು ಕಡೆನಾಗ ಬೆಚ್ಚ ನೀರು ಪಾರ್ದು ಕಡೆಯೋಡು ಕಡೆದಾಯ ಬೊಕ್ಕ ಬಂದ ತೆಪ್ಪನಾಗ ಅವೇ ಬಂದಾಗ ಒಂದು ಸಕ್ಕರೆ ಉಪ್ಪು ಪಾಡ್ಲ ಬಂದ ಕಲಪನಾಗ ಸಕ್ಕರೆ ಪಾಡ್ಲೆ ಒಂದು ಚಮಚ ಬೊಕ್ಕ ಒಂದು ಉಪ್ಪು ಪಾಡ್ಲೆ ಎಡ್ಡೆ ಕಲಪಲೆ ದೀಲೆ ಕಾಂಡ್ಯಾನಾಗ ಬಂದ ತುಲ ಪೂತಲ ಕವರ್ ಪೂ ಯಾನ ಕಡೆ ಏಳರಕ್ಕೆ ಪಾಡ್ದಾರು ನಾನು ಇತ್ತೆ ಹಂಚಿ 10 ಹೋದು ಕಡೆಪ ಕಡೆದು ಪಾಡಿತ ಯಾನಂತೆ ಸಾಗು ಪಾಡ್ದಿದ್ದ ಮತ್ತೆ ಸಾಗು ಪದಂಗಿಸಲೈ ಉರ್ದು ಪಾಡ್ದಿಜ್ಜಿ ಅಮ್ಮಗೆ ತಿಂಡ್ರೆ ಹಾಕುಜತ ಅಂಚ ಪದಂಗಿಸಲೈ ಸಾಗು ರಡ್ಡು ಮೆತ್ತೆ ಪಾಡ್ದಿದ್ದ ಬಾಂಬತ್ತಿಲ್ಲ ಮಂಡದಿ ನಮ್ಮ ಕಟ್ಟದ ಕೊಡಿತಿನಕ್ಲಿಗೆ ದಾದಮ್ಮ ತಾಪುಡು ಬಂಡದ ಹೆಂಗೆ ಗೊತ್ತಾಪುಲಿ ಅಡಿಗೆ ಕೋನೆತ್ತಿನಕ್ಕೆ ದಾದಪುರ ಮನ್ಪರ ಹಾಪುದು ಒಂದು ಯಾನು
ಉರ್ದು ಸಲಹೆದ ಇಡ್ಲಿ ಹತ್ತು ಮಂಟು ಬದಿಂಗಿ ಸಲಹೆದ ಇಡ್ಲಿ ವನಿತಾ 2 ಗ್ಲಾಸ್ ಬದಿಂಗಿ ಸಲಹೆ ಸಾಗು 2 ಮೆತ್ತೆ ಕಡ್ಲೆ ಸಲಹೆ ಅರಿ ಮಾತ ಪಾಡ್ದಿದ್ದೆ ನನ್ನ ಶೋಪುಡು ಗ್ರೈಂಡ್ ಮನ್ಪೆ ಒಂದು ಸಕ್ಕರೆ ಪಾಡ್ದು ಉಪ್ಪು ಪಾಡ್ದು ಎಲ್ಲಿ ಬರ್ತದೆ ಅನ್ನನೇ ಬರಡಿಗೆ ಓ ನನ್ನ ಕೊಡಾರ್ಲೆ ತದ್ದೇರಿದೇನು ಪ್ರಕಾಶರೇ ಅನ್ನೋದು ಈ ನೀರು ಕಲ್ಕಲಿ ಈಗ ಕುದಿದು ದಾಬ್ಜಿ ನೀರು ಬೆಚ್ಚು ಹಾಂ ಅವಂಚಂಡ ಯಾನಂತ ಬುಧಾರಿ ಕಡೆ ಮಾಡ್ತದೆ 10 ಕಾಲಾണ് ಶೋಭಾ ಬಾಯ್ ವನಿತಾ ಪ್ರಕಾಶರೇ ಬಾಯ್ ಗುಡ್ ಆಯ್ತು ಶೋಭಾ ದಾನೆ ಕೋಪ 4 ಅರಿಕಟ್ಟೆರ പോയിന് ಇಡ್ಲಿ ಕಡೆ ಉಂಡಿಗೆ ಐಕ್ പോയി ಹೊಡಿತಾ ಇವ್ದಾದ ಜಾಬ್ ಮಲ್ಪುನಿ ಅಲ್ಲಿ ನಡೀತೀನಿ ಏನು ಜೆ ಮಾರ